ಸಂಘ ಉಲ್ಲಾಲ ವಲಯ ಅಸೇಗೋಳಿ ಕೋನಾಚೆ ಮಂಗಳೂರು ಬೊಕ ಬಂಟರ ಸಂಘ ಹರೇಕಳ ಗ್ರಾಮ ಸಮಿತಿ ಉಳ್ಳಾಲ ವಲಯ ಮಟ್ಟದ ಬಂಟರ ಕ್ರೀಡಾಕೂಟ ಕೆಸರುಗದ್ದೆ ಆಟೋಟ ಸ್ಪರ್ಧೆಗೆ ನನ್ನ ಕೆಲವೇ ಕ್ಷಣಗಣನೆ ಅವನುಂಡು ಕೆಲವೇ ಕ್ಷಣಟ್ ಈ ಕಾರ್ಯಕ್ರಮ ಶುರುವಾಯರುಂಡು ಸರಿಯಂಚಂಡ ಸೇರ್ದಿನಂಚಿನ ಮಲ್ಲಗದ್ದಿಗೆದ ಎದುರುದ ಪೊರ್ಲುದ ಚವಡಿದ ಪೊರ್ಲುದ ಆಸನಡು ಪೊರ್ಲಗಂಟದ ತುತ್ತೈತಡು ಪೊರ್ಲುದ ತೆಲಿಕಿಡ ರಾರಾಸ ಒಂದು ಪಿನಂಚಿನ ಮಾತ್ರೆಯನ್ನ ಆತ್ಮೀಯತೆ ಆಧಾರಪೂರ್ವಕವಾದ ಮೋಕೆಡು ಸ್ವಾಗತಿಸವನ್ನ ಬಂಟರ ಸಂಘ ಹರೇಕಳ ಗ್ರಾಮ ಸಮಿತಿ ಅವರ ಯಾ ನಿಖಿಲ್ಡ ಸುರೂಕಾದ ಒಂಜಿ ರಿಕ್ವೆಸ್ಟ್ ಅದು ಬಂದಾಗ ಒಂಜಿ ಆತ ದಿನೋಡ್ದಿಂಚ ಒಂಜಿ ಆತ ಜವನೀರ್ನ ತಂಡ ಈ ಒಂಜಿ ಕೆಸರ ಗದ್ದೆಗೆ ಬೋಡಾದು ಭಯಂಕರ ರಾತ್ರಿ ಪಗೆಲು ಬೇಲೆ ಮಲ್ತೊಂದು ಕೋಡೆಲ ರಾತ್ರಿ ಫುಲ್ ಮೂಲೆ ಐತದ ಬೇಲೆ ಮಲ್ತೊಂದು ಈ ಒಂಜಿ ಕಾರ್ಯಕ್ರಮದ ಯಶಸ್ಸು ಬಡದು ಬೆನೊಂದುಂಡು ಒಂಜಿ ತಂಡ ಆ ನಮ್ಮ ಊರ್ದ ಜವನೀರ ಜೋರೈನ ಚಪ್ಪಾಳೆ ದೊಟ್ಟುಗು ಅಕ್ಲಿನ ಹುರಿದುಂಬಿಸಾವಡು ದಯಮಂಡಗ ಪ್ರತಿ ವರ್ಷಲ ರಾತ್ರಿ 12 ಗಂಟೆ 1 ಗಂಟೆ ಮುಟ್ಟಲ ದುಮ್ನಾನಿ ಮೂಲು ಆ ಕೆಸರಡು ಪೊರಗೊಂದು ಪಿನಂಚಿನ ಒಂಜಿ ಮಲ್ಲ ಜವನೀರ್ನ ತಂಡ ಉಂಡು ಜಯಂತನ್ಯ ಮುಖ ಬಾಕದ ಸೇರೊಂದು ಸೊ ಮಾತೆಲ್ಲ ಪುದರ್ ಪಂಡ ತಪ್ಪಾಕೊಂಡು ಸೊ ಅಂಚಿದ ನಾವು ನಿಕ್ಲೇಗ್ ನನಲಾತ ನಮ್ಮೊಂದು ಬೈದಿನಂಚಿನ ಅರ್ಧನಾರೀಶ್ವರ ದೇವೇರು ಅಂಚನೆ ಊರುದ ಮೂವೇರು ದೈವಲು ನಿಕ್ಲೆಗ್ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತನ್ನು ಕರುಣಿಸಾವಡು ಊರುದ ಎಡ್ಡೆಡ್ಡೆ ಕಜ್ಜಗ್ ನಿಖಲ್ನ ಸಹಾಯ ಸಹಕಾರ ಜಾತಿ ಧರ್ಮ ಭೇದ ಇಜ್ಜಂದೆ ಮಲ್ತೊಂದುಲ್ಲರು ಖಂಡಿತವಾದ್ಲ ಈ ಒಂಜಿ ನಮ್ಮೊಂದು ಬೈದಿನಂಚಿನ ದೇವೇರು ನಿಕ್ಲೆಗ್ ಆಶೀರ್ವಾದ ಮಲ್ಪಡು ಪಂಪಿನ ಪ್ರಯತ್ನ ದೊಟ್ಟು ನಮ್ಮ ಕಾರ್ಯಕ್ರಮ ದುಂಬುತ್ತೊಂದಿಲ್ಲ ಸಿನಂಚಂಡ ಸಮಯ ಮಸ್ತ್ ಮೀರೊಂದು ಬಂದಲೆ ಇತ್ತೆ ವೇದಿಕೆಗೆ ಗಣ್ಯರೇನು ಆಹ್ವಾನ ಮಲ್ಪಿನಂಚಿನ ಕಾರ್ಯಕ್ರಮ ಸರಿ ಬಂದಲೆ ಕಾಂಡಿದ ಉದ್ಘಾಟನಾ ಕಜ್ಜಗ್ ನಮ್ಮ ಲೆಪ್ಪುಗು ಓಕೊಡ್ದು ಬೈದಿನಂಚಿನ ಮಾತ ಗಣ್ಯರೇನು ಬಿನ್ಯರೇನು ಆತ್ಮೀಯರ ಮಾತಿನಲ್ಲ ವೇದಿಕೆಗೆ ಆಹ್ವಾನ ಮಲ್ತೊಂದಲೆ ಸುರುಕಾದ ಇನಿತ ಈ ಒಂಜಿ ಕಜ್ಜದ ಉದ್ಘಾಟನೆಯನ್ನು ಮಲ್ಪರವುಲೆರು ಶ್ರೀ ಅರ್ಧನಾರೀಶ್ವರ ದೇವಸ್ಥಾನ ಸಂಪಿಗೆದಡಿ ಹರೇಕಳ ಒಂದೆತ ಆಡಳಿತ ಮುಕ್ತೇಶ್ವರ ರೈನಂಚಿನ ಶ್ರೀ ಮೋಹನ್ ದಾಸ್ ರೈ ದೆಬ್ಬೇಲಿ ಗೊತ್ತು ಅದೇ ಮಲ್ತದ ಮಲ್ಲಗದ್ದಿಗೇರು ವಿರಾಜಮಾನ್ ರೌಡ್ ಪಂದಿಡ ಕೇನೊಂದಿಲ್ಲ ಅಂಚನೆ ನಮ್ಮ ಈ ಒಂಜಿ ಹರೇಕಳ ಗ್ರಾಮ ಸಮಿತಿ ಬಂಟರ ಸಂಘದ ಒಂದಿತ ಅಧ್ಯಕ್ಷರು ಐನಂಚಿನ ಶ್ರೀ ಮಹಾಬಲ ಹೆಗ್ಡೆ ದೆಬ್ಬೇಲಿ ಅಧ್ಯಕ್ಷರು ಬಂಟರ ಸಂಘ ಹರೇಕಳ ಗ್ರಾಮ ಸಮಿತಿ ಅಂಚನೆ ಮಲ್ಲ ಬಿನ್ನಿರಾದ ಪಾಲು ಪಡೆಯರೂಪಿನಾರು ಶ್ರೀ ಸುರೇಶ್ ಚೌಟ ಕಕ್ಕೆ ಮಜಲು ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ವಲಯ ಅಸೇಗೋಳಿ ಶ್ರೀ ಚಂದ್ರಹಾಸ್ ಅಡ್ಯಂತಾಯ ಕುತ್ತಾರ್ಗುತ್ತು ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ವಲಯ ಅಸೇಗೋಳಿ ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ನಮ್ಮರೇ ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ವಲಯ ಶ್ರೀ ಪಿ ರಾಜೀವಾಳ್ವ ಸಂಪಿಗೆದಡಿ ಗೌರವಾಧ್ಯಕ್ಷರು ಅಂಚನೆ ಇನಿ ಬೈಯದ ಈ ಕಾರ್ಯಕ್ರಮ ಸುಧಾರ್ತುಕೊರ್ರೆ ನಮ್ಮ ಮಲ್ಲಗದ್ದಿಗೆಡ್ ವಿರಾಜಮಾನ್ ರಾಯರ್ ಐತೇರು ಆಂಡ ಆರು ಐತೆ ಕಾರ್ಯಕ್ರಮದ ನಿಮಿತ್ತ ಅವ್ರ ಕಾಂಡಿನೇ ಬೈದೇರು ರೋಟರಿ ಶ್ರೀ ವಿಕ್ರಮ್ ದತ್ತ ರೋಟರಿ ಜಿಲ್ಲಾ ಗವರ್ನರ್ ಅಂಡ್ ನಮ್ಮ ಪ್ರೀತಿದ ನಮ್ಮ ಮೊಕ್ಕೆದ ಸಂತೋಷ್ ಅನ್ನೋಲ್ಲಿರ ಸಂತೋಷ್ ರೈ ಬೋಲಿಯರ್ ಅರೇನು ಚೂರು ಲೇಟ್ ಆದ್ಲೆತ್ತೆ ಸಂತೋಷನ ಇರೇ ಗೊತ್ತುಂಡು ಮಾತ ಮೂಲ ಉಪ್ಪು ನನ್ನ ಮಿಗ್ಗೇನ್ ಹಾಕಲಿ ಸೊ ಅಂಚೋದರ ದಯಮಾಡಿ ಕ್ಷಮಿಸೋಡಿ ಯಾನು ಇನ್ನಿ ಕಾಕಲಿನ ಪುದರುಂಡು ಅಂಡ್ ಅವತ್ತಂದೆ ನಮ್ಮ ಒಂಜಿ ಜಪ್ಪಿನ ಮೊಗರುದ ಬಾರಿ ಪುಗರ್ತೆದ ಪುದರ್ದ ಒಂಜಿ ಕ್ಯಾಟ್ರಿಂಗ್ ಸಂಸ್ಥೆ ಆಯ್ತಾ ಒಂಜಿ ಮಾಲಕರ ನೆಂಚಿನ ಎನ್ನ ಪ್ರೀತಿದ ಎನ್ನ ಪೆರ್ಮೆ ಒಂದುಲೆ ರಾಜೇಶ್ ಶೆಟ್ಟಿ ಒಂಜಿ ಪುರ್ಲುದ ಕ್ಯಾಟರಿಂಗ್ ಸಂಸ್ಥೆ ಶಬರಿ ಕ್ಯಾಟರರ್ಸ್ ಜಪ್ಪಿನ ಮೊಗರುಡು ಅವರನ್ನ ಶುರುವಾಯಿನಂಚಿನ ಇಡೀ ಕುಡ್ಲದಾದ್ಯಂತ ಇನಿ ಕ್ಯಾಟರಿಂಗ್ ವ್ಯವಸ್ಥೆ ಪುದರ್ ಪೋಯಿನಂಚಿನ ಪುಗರ್ತೆದ ಒಂಜಿ ಕ್ಯಾಟರಿಂಗ್ ವ್ಯವಸ್ಥೆ ಶಬರಿ ಕ್ಯಾಟರ್ಸ್ ದ ರಾಜೇಶ್ ಶೆಟ್ಟಿ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಈ ಒಂಜಿ ಮಲ್ಲಗದ್ದಿಗೆ ಸ್ವಾಗತ ಒಂದಲೆ ಅಂಡ್ ನಮ್ಮ ಅಂಚನೆ ನಮ್ಮ ಬಂಟರ ಸಂಘ ಹರೇಕಳ ಗ್ರಾಮ ಸಮಿತಿದ ಪದಾಧಿಕಾರನಕ್ಲು ಮೋಕೆದ ಅಕ್ಕನಕ್ಲೇನು ಪ್ರೀತಿಪೂರ್ವಕವಾದ ಆಧಾರಪೂರ್ವಕವಾದ ಮೋಕೆಗೆ ಎದುಕೊನ್ನ ನಮ್ಮ ಬಬಿತಾ ಎಂ ಹೆಗ್ಡೆ ಡೆಬ್ಬೇಲಿ ಸಂಚಾಲಕರು ಮಹಿಳಾ ವಿಭಾಗ ಯುವ ವಿಭಾಗದ ಅಧ್ಯಕ್ಷರೇನಚಿನ ಜಯಂತ್ ಶೆಟ್ಟಿ ಇರೇನು ಆತ್ಮೀಯತೆ ಆಧಾರಪೂರ್ವಕವಾದ ಮಲ್ಲಗದ್ದಿಗೆ ಸ್ವಾಗತ ಹೊಂದಿಲ್ಲ ಯುವ ವಿಭಾಗದ ಅಧ್ಯಕ್ಷರೇನಚಿನ ಮೇರೇನು ಅಂಚನೆ ನಮ್ಮ ಬಂಟರ ಸಂಘ ಹರೇಕಳ ಗ್ರಾಮ ಸಮಿತಿದ ಕಾರ್ಯದರ್ಶಿಲೇನಚಿನ ದುರ್ಗಾ ಪ್ರಸಾದ್ ರೈ ಕಲ್ಲೈ ಗಣೇಶ್ ಎಡಪ್ಪ ಬಾವಲಿಗುರಿ ಅಂಚನೆ ಕುಪಿಲ ರಾಮಣ್ಣಿ ದಯಮಲ್ತದ ಮಲ್ಲಗದ್ದಿಗೆ ಬರ್ತದ ಇರು ವಿರಾಜಮಾಡ್ರೋಡು ನಮ್ಮ ಗ್ರಾಮದ ಹಿರಿಯರು ದಯಮಲ್ತದ ಈ ನಮ್ಮೊಟ್ಟಿಗೆ ಬತ್ತ ಸೇರೋಡು ಒಂಜಿ ಪ್ರಗತಿಪರ ಕೃಷಿಕೆಲ್ಲ ಅಂದೆ ಅಂಡ್ ನಮ್ಮ ಮಾತೆರೆಗ್ಲ ಒಂಜಿ ಪಿರೋಡು ಉಪ್ಪುನಂಚಿನ ಒಂಜಿ ಮಲ್ಲ ಶಕ್ತಿಯಾರು ಇಂಚ ಮಲ್ಪಲೆ ಅಂಚ ಮಲ್ಪಲೆ ಎಂದಾರ್ನ ಸಲಹೆ ಸಹಕಾರ ನಮಕ್ ಸದಾ ಕೊರೊಂದುಪಿನಾರು ಜಯಂತ್ ಶೆಟ್ಟಿ ಡೆಬ್ಬೇಲಿ ಬಾಕಿ ಮಾರ ಬರ್ತೇವೆ ಓಕೆ ವಿರಾಜಮಾಡ್ರತ್ತೇವೆ ನಮ್ಮ ಯುವ ವಿಭಾಗದ ಅಧ್ಯಕ್ಷರು ಅಂಚನೆ ನಮ್ಮ ಪ್ರೀತಿದ ಭಾಸ್ಕರ್ ರೈ ಸಂಪಿಗೆದಡಿ ಬಲ್ಲೆ ಮಲ್ಲಗದ್ದಿಗೇಡ್ ವಿರಾಜಮಾಡ್ರೋಡು ಅಂಚನೆ ಮೊದಲ ಶ್ರೀಯುತ ಮೋಹನ್ ದಾಸ್ ಶೆಟ್ರು ಉಲಿದೊಟ್ಟು ನಮ್ಮಟ್ಟು ಗುಲ್ಲೇರು
ಶ್ರೀಧರ ಆಳ್ವ ಡೆಬ್ಬೆಲಚ್ಚಿಲ್ ಭಾರತಿ ನಿತಿನ್ ಶೆಟ್ಟಿ ಮನಿಬೆಟ್ಟು ದಯಮಾಡ್ತದೆ ನಿಖಿಲ್ ಮಾತಿರ್ಲ ಮಲ್ಲಗ ದಿಗೇಡ್ ವಿರಾಜ್ ಪಾಂಡ್ರವ್ರು ಬಂದ ನಿಖಿಲ್ದ ಕೇಳೋದಲ್ಲೇ ಸರಿ ಬಂದಲ್ಲೇ ನಮ್ಮ ತುಳುನಾಡದ ಸಂಸ್ಕೃತಿ ಅಂಚನೆ ಭಾರತೀಯ ಸಂಸ್ಕೃತಿ ಒವ್ವೆ ಒಚ್ಚಿ ಕಜ್ಜನ್ ಶುರು ಮಲ್ಪನಿಕ್ ದುಂಬು ಊರುದ ದೈವ ದೇವರಿನ ಮನಸಾರೆ ಸುಗಿತೊಂದು ಇವಚ್ಚಿ ಕಜ್ಜನ್ ಶುರು ಮಲ್ಪನಿಂಚನು ಅಂಚನೆ ಸೇರಿದಂಚನ ಮಾತ ಹಿರಿಯಕ್ಕಲ್ನ ಆಶೀರ್ವಾದ ಹೊರಟು ಈ ಒಂಜಿ ಕಜ್ಜನ್ ಶುರು ಮಲ್ಪುಗ ಅಂಡ್ ಇನ್ನೀತ ಈ ಒಂಜಿ ತ್ರೋಡ್ದ ಕಾಂಡೆಡ್ದು ಬಯ್ಯ ಮುಟ್ಟಂಚನ ಈ ಒಂಜಿ ಪೊರ್ಲುದ ಕಜ್ಜೋಡು ಕೆಸರದ ಕಂಡಡವಡು ಮಿತ್ತದ ಕಂಡಡವಡು ಗೊಬ್ಬೊಂದು ಉಪ್ಪಿನಂಚಿನ ಜೋಕ್ಲಿಗವಡು ಗೊಬ್ಬೊಂದು ಉಪ್ಪಿನಂಚಿನ ಮಲ್ಲಕ್ಲಿಗವಡು ಏರೆಗ್ಲ ದಾಲ ಬೇನೆ ಆವಂದಿ ಲೆಕ್ಕ ಕೈಕಾರ್ಗ್ ದಾಲ ಬೇನೆ ಆವಂದಿ ಲೆಕ್ಕ ಆ ದೇವೇರು ಇನ್ನಿತ ಕಾರ್ಯಕ್ರಮನು ಸುಸೂತ್ರವಾದ ನಡಪವಾಡು ಪಂಪಿನ ಆಶಯದೊಟ್ಟುಗು ಕಾರ್ಯಕ್ರಮನು ಶುರು ಮಲ್ಪುಗ ಇತ್ತೆ ಎಡ್ಡೆ ಹೊರಟು ಶ್ರೀದೇವಿಯರನ್ನು ಪ್ರಾರ್ಥಿಸಾರೆ ನಮ್ಮ ತಂಡದ ಕಲು ನಿಖಿಲೆದುಡು ವೈಷ್ಣವಿ ಮಾಣವಿ ಬೊಕ್ಕ ಶ್ರೇಯ ಶೆಟ್ಟಿ ಮುಖಲು ಆಯ್ನಾದ್ ಬೇಕು ಬರ್ತದೆ ವೇದಿಕೆ ಬರ್ತದೆ ಪ್ರಾರ್ಥನೆ ಮಾಡ್ಬೋದು. ಶರಣು ವಿನಾಯಕ ಶರಣು ನಿನಗೆ ಶರಣು ವಿನಾಯಕ ವಿನಾಯಕ ವಿದ್ಯಾದಾಯಕ ದೇವ ವಿನಾಯಕ ವಿದ್ಯಾದಾಯಕ ದೇವ ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ವಿನಾಯಕ ಪಾಶಾಂಕುಶಧರ ಮೂಷಿಕ ವಾಹನ ಸರ್ಪಾಲಂಕೃತನೇ ಗಜಾನನ ಪಾಶಾಂಕುಶಧರ ಮೂಷಿಕ ವಾಹನ ಸರ್ಪಾಲಂಕೃತನೇ ಗಜಾನನ ಆದಿಪೂಜಿತ ನೀನು ವೇದ ವಂದಿತ ನೀನು ಆದಿಪೂಜಿತ ನೀನು ವೇದ ವಂದಿತ ನೀನು ಮೋದಕ ಪ್ರಿಯ ನೀನೇ ಗಜಾನನ ಮೋದಕ ಪ್ರಿಯ ನೀನೇ ಗಜಾನನ ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ವಿನಾಯಕ ವಿನಾಯಕ ವಿದ್ಯಾದಾಯಕ ದೇವ ವಿನಾಯಕ ವಿದ್ಯಾದಾಯಕ ದೇವ ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ವಿನಾಯಕ ಬಂದುಲೆ ಬಾರಿ ಪೊರ್ಲುಡು ಶ್ರೀದೇವಿಯರನ್ನು ಪ್ರಾರ್ಥಿಸಾಯನಂಚಿನ ನಮ್ಮ ಪುಟಾಣಿಲಿ ಕೊಂಚ ಸೋರೇನ ಚಪ್ಪಾಳೆ ದೊಟ್ಟುಗು ಪ್ರೋತ್ಸಾಹಿಸವಾಗ ಬಾರಿ ಪೊರ್ಲುದ ಸೋರಾಟ ಪ್ರಾರ್ಥಿಸಾಯರು ಸರಂಚಲ ಕಾರ್ಯಕ್ರಮನ ದುಂಬತ್ತುಗ ಇತ್ತೆ ಬತ್ತಿಂಚಿನ ಮಾತ ಬಿನ್ನೇರಣ ಗಣ್ಯರಣ ಆತ್ಮೀಯರಣ ಮಾತಿರಲ್ನ ಪ್ರೀತಿ ಪೂರ್ವಕವಾದ ಆಧಾರಪೂರ್ವಕವಾದ ಮೋಕಿಡು ಎದುಕೊಂಡ್ರೆ ನಮ್ಮ ಪ್ರೀತಿದ ಸೌಮ್ಯ ಆರ್ ಶೆಟ್ರ್ ಮಲ್ಲಗದ್ದಿಗೆ ಬರೋಂದುಲ್ಲೇರು ಸೌಮ್ಯ ಆರ್ ಶೆಟ್ರ್ ಉಳಿದೊಟ್ಟು ಇತ್ತೆ ನಮ್ಮನ್ನ ಮಾತಿರಲ್ನ ಆತ್ಮೀಯತೆയുടെ ಆಧಾರಪೂರ್ವಕವಾದ ಮೋಕಿಡು ಎದುಕೊಂಡ್ರವಿಲ್ಲೇರು ಉಳ್ಳಾಲ ವಲಯ ರಿಜಿಸ್ಟರ್ಡ್ ಬಂಟರ ಸಂಘ ಹರೇಕಳ ಗ್ರಾಮ ಸಮಿತಿ ನಿತ್ತ ವತೀರ್ದ ನಡಪು ನಂಚಿನ ಇನ್ನಿತ ಈ ಬಂಟರ ಕ್ರೀಡಾಕೂಟ ಬೊಕ್ಕ ಕೆಸರು ಗದ್ದೆ ಆಟೋಟ ಸ್ಪರ್ಧೆಗೆ ಬತ್ತಿನಂಚಿನ ಮಾತರೆಗ್ಲ ಸ್ವಾಗತ ಪನೊಂದು ಇನ್ನಿತ ಈ ಸಭೆಯನ್ನು ಉದ್ಘಾಟನೆ ಮನ್ಪರೋಲೇರು ಶ್ರೀ ಮೋಹನ್ ದಾಸ್ ರೈ ಡೆಬ್ಬಿಲಿ ಗೊತ್ತು ಮೇರೆಗೆ ನಮ್ಮ ಸಂಘದ ಪರವಾದ ಹಾರ್ದಿಕ ಸ್ವಾಗತ. ವರದರಾಜ್ ಮಾಣಾಯಿ ಬೇರೆ ಬರ್ತದೆ ಪುಷ್ಪ ಗೌರವ ಮಲ್ಪೋಡು ನೆನಕೆ ಏನೊಂದಿಲ್ಲ ಪ್ಲೀಸ್. ಅಂಚನೆ ಇನ್ನಿತ ಈ ಸಭೆದ ಅಧ್ಯಕ್ಷತೆಯನ್ನು ವಹಿಸನ್ನ ಶ್ರೀ ಮಾಬಾಲ್ ಹೆಗ್ಡೆ ಡೆಬ್ಬೇಲಿ ಅಧ್ಯಕ್ಷರು ಬಂಟರ ಸಂಘ ಹರೇಕಳ ಮೇರೆಗ್ಲ ಸಂಘದ ಪರವಾದ ಹಾರ್ದಿಕ ಸ್ವಾಗತ. ಹಲೋ ವಸಂತ್ ಶೆಟ್ಟಿ ಬೇರೆ ಬರ್ತದೆ ಶಾಲ್ ಬುಕ್ಕ ಸ್ಮರಣೆಗೆ ಕೊಡ್ದು ಗೌರವ ಮಲ್ಪೋಡು ನಾನು ಕೇಳೋದಿಲ್ಲ. ಅಂಚನೆ ಇನ್ನಿತ ಮುಖ್ಯ ಅತಿಥಿ ಆದ ಪುನಃ ಶ್ರೀ ಸುರೇಶ್ ಚೌಟ ಕಕ್ಕೆಮಜಲ್ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ವಲಯ ಮೇರೆಗ್ಲ ಸಂಘದ ಪರವಾದ ಹಾರ್ದಿಕ ಸ್ವಾಗತ. ಮೇರೆಗೆ ದಿನೇಶ್ ಅಡಪ ಬೇರೆ ಶಾಲು ಬುಕ್ಕ ಸ್ಮರಣೆಗೆ ಕೊಡ್ದು ಗೌರವ ಮಲ್ಪೋಡು ನೆನಕೆ ಏನೋದಿಲ್ಲ. ಅಂಚನೆ ಇನ್ನಿತ ಅತಿಥಿಯಾದ ಪುನಃ ಶ್ರೀ ಚಂದ್ರಾಸ್ ಅಡ್ಡಿಯಂತಾಯ ಕುತ್ತಾರು ಗೊತ್ತು ಮೇರೆಗ್ಲ ನಮ್ಮ ಸಂಘದ ಪರವಾದ ಹಾರ್ದಿಕ ಸ್ವಾಗತ. ರೋಹಿತ್ ಶೆಟ್ಟಿ ಬೇರೆ ವೇದಿಕೆ ಬರ್ತದೆ ಶಾಲು ಬುಕ್ಕ ಸ್ಮರಣೆಗೆ ಕೊಡ್ದು ಎತ್ಕೊಂಡು ನೋಡೋದು ನೆನಕೆ ಏನೋದಿಲ್ಲ.
ಅಂಚನೆ ವೇದಿಕೆ ಉಪ್ಪುನ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ವಲಯ ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಹಾರ್ದಿಕ ಸ್ವಾಗತ. ವನಜಾಕ್ಷ ಶೆಟ್ಟಿ ದಯಮಲ್ತದ ವೇದಿಕೆ ಬದಿದು ಶಾಲು ಬೊಕ್ಕ ಸ್ಮರಣಿಕೆ ಕೊಡದು ಗೌರವ ಮಲ್ಕೊಡೋದು ನಾನು ಇಡಕ್ಕೆ ಏನಂದಲ್ಲ. ಕುಮಾರ್ ರೈ ಬೋಳಿಯಾರ್ ಮಾಜಿ ಅಧ್ಯಕ್ಷರು ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ ಲಿಮಿಟೆಡ್ ಕರ್ನಾಟಕ ಸರ್ಕಾರ ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಹಾರ್ದಿಕ ಸ್ವಾಗತ. ಮೇರೆಗೆ ಜಯಶೀಲ ಹೆಗ್ಡೆ ದಯಮಲ್ತದ ವೇದಿಕೆ ಬೇಗ ಬರ್ತದೆ ಶಾಲು ಬೊಕ್ಕ ಸ್ಮರಣಿಕೆ ಕೊಡದು ಗೌರವ ಮಲ್ಕೊಡೋದು ಏನಂದಲ್ಲ. ನಮ್ಮ ಅತಿಥಿ ಲಯನ್ ರಾಜೇಶ್ ಶೆಟ್ಟಿ ಶಬರಿ ಕ್ಯಾಟ್ರಸ್ ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಹಾರ್ದಿಕ ಸ್ವಾಗತ. ಮೇರೆಗೆ ರವೀಂದ್ರನಾಥ್ ಆಳ್ವ ಮೇರೆ ಶಾಲು ಬೊಕ್ಕ ಸ್ಮರಣಿಕೆ ಕೊಡದು ಗೌರವ ಮಲ್ಕೊಡೋದಕ್ಕೆ ಏನಂದಿಲ್ಲ. ಕೊಂಚ ಅತಿಥಿ ರೋಟೇರಿಯನ್ MPHF ವಿಕ್ರಮ್ ದತ್ತ ನಮ್ಮ ರೋಟರಿದ ಜಿಲ್ಲಾ ಗವರ್ನರ್ ಆದಲ್ಲೇರು ಅರೆಗ್ಲ ನಮ್ಮ ಸಂಘದ ಪರವಾದ ಹಾರ್ದಿಕ ಸ್ವಾಗತ. ಜಯ ಶೆಟ್ಟಿ ಬೇರೆ ಬರ್ತಿದೆ ಪುಷ್ಪಗುಚ್ಛ ಬೊಕ್ಕ ಸ್ಮರಣಿಕೆ ಕೊಡದು ಗೌರವ ಮಲ್ಕೊಡೋದು ನನಗೆ ಏನಂದಿಲ್ಲ. ಅಂಚನೆ ಹಿರಿಯರು ರಾಮಣ್ಣ ರೈ ಕುಪ್ಪಿಳ ಗುತ್ತು ಮೇರೆಗ್ಲ ನಮ್ಮ ಸಂಘದ ಪರವಾದ ಹಾರ್ದಿಕ ಸ್ವಾಗತ. ರವಿ ಆಳ್ವ ಬೇರೆ ವೇದಿಕೆ ಬಂದಿದೆ ದೀಪಕ್ ಶೆಟ್ಟಿ ಮಹಿಳಾ ವಿಭಾಗದ ಸಂಚಾಲಕರು ಬಬಿತಾ ಎಂ ಹೆಗ್ಡೆ ಅವಲೇರು ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಹಾರ್ದಿಕ ಸ್ವಾಗತ. ಹೇಮಲತಾ ಮೋಹನ್ ದಾಸ್ ಶೆಟ್ಟಿ ಆರು ಬರ್ತದೆ ಪುಷ್ಪ ಗೌರವಂಚನೆ ಸ್ಮರಣಿಗೆ ಕೊಡದು ಗೌರವ ಮಾಡಿಕೊಡೋದು ಅಂತ ಏನಾಗಲ್ಲ. ಅಂಚನೆ ನಮ್ಮ ವೇದಿಕೆ ಯುವ ವಿಭಾಗದ ಸಂಚಾಲಕರು ಜಯಂತ್ ಶೆಟ್ಟಿ ಡೆಬ್ಬೆಲಿ ಉಳ್ಳೇರು ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಹಾರ್ದಿಕ ಸ್ವಾಗತ. ಮೋಹನ್ ದಾಸ್ ಶೆಟ್ಟಿ ಉಳಿದೊಟ್ಟು ಉಳ್ಳೇರು ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಹಾರ್ದಿಕ ಸ್ವಾಗತ. ಕಾರ್ಯಕಾರಿ ಸಮಿತಿದ ಭಾರತಿ ಶೆಟ್ಟಿ ಉಳ್ಳೇರು ಅರೆಗ್ಲ ನಮ್ಮ ಸಂಘದ ಪರವಾದ ಹಾರ್ದಿಕ ಸ್ವಾಗತ. ಅಂಚನೆ ಶ್ರೀಧರ್ ಶೆಟ್ಟಿ ಉಳ್ಳೇರು ಅರೆಗ್ಲ ನಮ್ಮ ಸಂಘದ ಪರವಾದ ಹಾರ್ದಿಕ ಸ್ವಾಗತ. ಭಾಸ್ಕರ್ ರೈ ಸಂಪಿಗದಡಿ ಮೇರ್ಲ ಉಳ್ಳೇರು ನಮ್ಮ ಪೂರ ನಮ್ಮ ಹಾರ್ದಿಕ ಸ್ವಾಗತ. ಅವಕಾಶ ಬತ್ತಿನ ಬಿನ್ನೇರಿಗೆ ಮಾತಾಡ್ಲಿಗ್ಲ ಧನ್ಯವಾದಗಳನ್ನು ಬಯಸೊಂದಿಲ್ಲ. ಥ್ಯಾಂಕ್ ಯು. ಸೋಮೇಕ ನಮ್ಮ ವೇದಿಕೆ ಉಡುಪಿನ ಭಾರತಕ್ಕೆ ಗೊಂಜಿ ಶಾಲು ಪಾಡ್ದಿರನ್ನ ಗೌರವಿಸೋಡು ಅಂಚನೆ ಮೋನನ್ನಗ ಶ್ರೀಯುತ ಮೋಹನ್ ದಾಸ್ ರೈ ಇರಾರೆ ಗೊಂಜಿ ಶಾಲು ಪಾಡ್ದು ಅರೇನ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಸ್ವಾಗತಿಸೋಡು ಅಂಚನೆ ಜಯಂತ್ ಅನ್ನಗ್ಲ ವೇದಿಕೆ ಡೊಂಜಿ ಬಾರಿ ಪೊರ್ಲದ ಅಬ್ಬರ ತೋಜುಂಡು ಶಾಲು ಪಂಡ ಅಂಚನೆ ಹೇಳಿದವರ ಪೊರ್ಲದ ಪ್ರೀತಿಡು ಆತ್ಮೀಯತೆಡು ಆದರಪೂರ್ವಕವಾದ ಹೃದಯಂತರಾಲೊಡ್ದು ನಿಕ್ಲಿನ ಮಾತಿನ ಮೋಕೆಡು ಎದುಕೊಂಡೊಂದು ಕಾರ್ಯಕ್ರಮನ ಪ್ರಾರಂಭಿಸೋದಲ್ಲ. ಸರಿ ಬಂದಲ್ಲ ಇತ್ತೆ ಹರೇಕಳ ಬಂಟರ ಸಂಘ ನಡತು ಬತ್ತನಂಚಿನ ಸಾದಿ ಒಂದಲೆ ಮೇರು ನಮ್ಮ ಮೋಕೆದ ಗೆಸ್ಟ್ಲ ಅಂದ್ ಅಂಡ ಇನ್ನಿತ ಕಾರ್ಯಕ್ರಮದ ಒಂಜಿ ಬ್ಯಾಕ್ ಬೋನ್ಲ ಅಂದ್ ಪಿರೋದ ಬೋನ್ ಬಾಸ್ತಿ ಇಂಪಾರ್ಟೆಂಟ್. ಸೊ ಅಂಚಿನದಾರ ಅರೇನು ಗೆಸ್ಟ್ ಅಂದ್ ಪಂಪಿನೇರು ನಮ್ಮ ಆರೆಂದ ಬನ್ಕ ನಮ್ಮ ಪ್ರೀತಿದ ನಮ್ಮ ಮುಖ್ಯದ ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಪ್ರಾಸ್ತಾವಿಕವಾದ ನಮ್ಮ ಹರೇಕಳ ಬಂಟರ ಸಂಘ ನಡತು ಬತ್ತಿನ ಸಾದಿನ ಒಂಜಿ ನಮ್ಮೆದುಡು ದಿಯರೊಂದಿರ ರೂಪುರೇಖೆನ ಪ್ರಾಸ್ತಾವಿಕದೊಟ್ಟು ಊರದ ಶ್ರೀ ಅರ್ಧನಾರೀಶ್ವರ ದೇವರನ್ನು ಮನಸ್ಸು ಸ್ಮರಣೆ ಮಂತೊಂದು ನಮ್ಮ ಮೂಜಿ ಗ್ರಾಮ ಒಂಜಿ ಮಾಗಣ್ಯದ ನಮ್ಮ ಮೂವರು ಸತ್ವರೇನೆ ಮನಸ್ಸು ಸ್ಮರಣೆ ಮಂತೊಂದು ಯಾರು ನಂಬನ ಮಾತ ದೇವರನ್ನ ಮನಸ್ಸುಡ ನೆನವರಿಕೆ ಮಂತೊಂದು ಎನ್ನ ಮಾತ ಗುರಿ ಇಟ್ಲಿಕ್ಕೆ ಒಂದಿವಸ ಒಂದು ನಮ್ಮ ಬಂಟರ ಸಂಘ ಉಲ್ಲಾಲ ವಲಯ ರಿಜಿಸ್ಟರ್ಡ್ ನೆತ್ತ 14 ಗ್ರಾಮಡು ಒಂಜಿ ಗ್ರಾಮ ಏನಂಚಿನ ನಮ್ಮ ಹರೇಕಲ ಗ್ರಾಮ ಸಮಿತಿ ಇನಿ ಉಲ್ಲಾಲ ವಲಯದ ಪೂರ ಮಾತಾ ಕೆಲಸ ಕಾರ್ಯಡ್ಲ ಎಡ್ಡೆ ರೀತಿಯ ಸಹಕಾರನ ಕೊರೊಂದು
ಬರೊಂದಿತ್ತಿನಂಚಿನ 24ನೇ ವರ್ಷ ಬರ್ಪಿ ವರ್ಷ ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘದ ರಜತ ಮಹೋತ್ಸವ ಆಯರುಂಡು. ಒಟ್ಟಾದ ಈ ಒಂಜಿ ಬಂಟರ ಸಂಘ ಕರಿನ ಯೂತ್ ವರ್ಷದಿಂಚ ಬೇತೆ ಬೇತೆ ನಮ್ಮ ಸಮಾಜದ ಒಟ್ಟಿಗೆ ಬೇತೆ ಸಮಾಜದ ಕ್ಲೇನ ಸೇರಿಸೋ ಒಂದು ಬೇತೆ ಬೇತೆ ಕಾರ್ಯಕ್ರಮವನ್ನು ಮಂತಿನಂಚಿನ ಒಂಜಿ ಪುದರ್ ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘಗೊಂಡು ಇನಿ ನಮ್ಮ ಈ ಒಂಜಿ ಸಮಿತಿದ ಒತ್ತಿಡ್ದು ಬಂಟರ ಕ್ರೀಡಾಕೂಟ ಕೆಸರುಗದ್ದೆ ಆಟೋಟ ಸ್ಪರ್ಧೆ ದ ಉದ್ಘಾಟನೆ ಇತ್ತ ಆಯರುಂಡು. ಈ ಒಂದು ಉದ್ಘಾಟನೆಗೆ ನಮ್ಮೊಟ್ಟಿಗೆ ಕೈ ಸೇರಿದಿನಾರು ನಮ್ಮ ಮೂಯರು ಸತ್ಯರಿನ ಮಾತರೆತ್ತಿಡ್ಲ ಕೆಲಸ ಕಾರಣ ಮಂತೊಂದು ಐತ ಒಟ್ಟಿಗೆ ನಮ್ಮ ಅರ್ಧನಾರೀಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಗೌರವಾನ್ವಿತ ಮೋಹನ್ದಾಸ್ ರೈಕುಲು ನಮ್ಮೊಟ್ಟಿಗೆ ಒಳ್ಳೆರು. ವೇದಿಕೆ ಎಡುತ್ತಿನ ಮಾತೆರೆಲ್ನ ಯಾನೆ ಗೌರವಪೂರ್ಣ ನಮನನ್ನು ಸಲ್ಲಿಸುವ ಒಂದು ಬಹಳ ಮುಖ್ಯವಾದ ಬಂಟರ ಸಂಘ ಹರೇಕಲ ಗ್ರಾಮ ಸಮಿತಿ ಉಳ್ಳಾಲ ವಲಯದ ಒಂಜಿ 14 ಸಮಿತಿ ಒಂಜಿ ಸಮಿತಿ ಇನಿ ಉಳ್ಳಾಲ ವಲಯ ಬಂಟರ ಸಂಘ ಅಂದ್ ಪನ್ನಗ ತೋಟದಲ ಮಹಾಬಲ್ ಶೆಟ್ಟಿನ ಸ್ಥಾಪಕ ಅಧ್ಯಕ್ಷತೆ ಪ್ರಾರಂಭ ಆದ ಐದು ಪಕ್ಕ ನಮ್ಮ ಬೋಲಿಯಾರ್ ಗೊತ್ತು ಜಯರಾಮ್ ಶಾಂತೇರಿ, ಐದು ಪಕ್ಕ ನಮ್ಮ ಕುತ್ತಾರ ಗೊತ್ತು ಚಂದ್ರಾಸ್ ಅಡ್ಡಿ ಅಂತ ಹೇಳಿ, ನಮ್ಮ ತಲಪಾಡಿ ದೊಡ್ಡ ಬಣ್ಣಿತ ಜಯಪಾಲ್ ಶೆಟ್ಟಿ, ಐದು ಪಕ್ಕ ಒಂದು ರಡ್ಡು ಅವಧಿಗೆ ಯಾನೆ ಆಯ್ತಾ ಅಧ್ಯಕ್ಷ ಅದು ಆಯ್ತು. ಒಟ್ಟಿಗೆ ಎಂಕಲ್ನ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಅಧ್ಯಕ್ಷರಾದ ಇತ್ತೆ ನಮ್ಮ ಸುರೇಶ್ ಚೌಟರಿ ಕಕ್ಕೆ ಮಜಲು ಅಧ್ಯಕ್ಷರಾದ ಭಾರಿ ಪೊರ್ಲುಡು ಈ ಸಂಘಟನೆ ನಡಪ ಒಂದು ಪೂರ್ಣ ನಾವು ಮಾತೆಲ್ಲ ತೂಪ ನಮ್ಮ ಮಾತಿನ ಕನಸಿರ್ತದೆ. ಉಳ್ಳಾಲ ವಲಯ ಬಂಟರ ಸಂಘಕ್ಕೆ ಭಾರಿ ಶೋಕದ ಒಂಜಿ ಭವನ ಅವಡು ನಂಗೆ ನಮ್ಮನೆ ಆಯ್ನ ಒಂಜಿ ಜಾಗ ಬೋರ್ಡು ಪಂಡದು ಐನು ನಮ್ಮ ಕುತ್ತಾರು ಗೊತ್ತು ಚಂದ್ರಾಸ್ ಅಡ್ಡಿ ಅಂತ ಹೇಳಿ ನಮ್ಮ ಬೊಲ್ಯ ಗೊತ್ತದ ವಿವೇಕಾನಂದ ಪಾತ್ಯರ್ದು ಅರೇನೆ ಈ ಒಂಜಿ ಸಂಘದ ಕಟ್ಟಡ ನಿರ್ಮಾಣ ಸಮಿತಿಗೆ ತರ್ಪಾದು ಅನ್ನ ಅಧ್ಯಕ್ಷ ಮಂಚದ ಭಾರಿ ಶೋಕದ ಜಿತೇಂದ್ರ ಎನ್ನ ಅವಧಿಡು ಕೆಸರು ಕಲ್ಪಾಡಿನಂಚಿನ ಕೆಲಸ ಕಾರ್ಯ ಅಂಡು ಐದು ಪಕ್ಕ ಜಿತೇಂದ್ರನ ಅವಧಿಡು ಆಯ್ತ ಕಟ್ಟಡದ ಭವನದ ಕೆಲಸ ಅಂಡು ಇನಿ ಸುರೇಶ್ ಚೌಟರ್ನ ನೇತೃತ್ವಡು ಭಾರಿ ಪೊರ್ಲುಡು ಆ ಒಂಜಿ ಸಭಾಭವನ ಭಾರಿ ಎಡ್ಡಿ ರೀತಿಯಲ್ಲಿ ನಡೆದೊಂದು ಬಸ್ತು ಶುಭ ಕಾರ್ಯಗಳು ಅವಳು ಆಪಿನ ನಮ್ಮ ತೂಪ ಒಟ್ಟಾದ ಇನಿ ಒವ್ವೆ ಒಂಜಿ ಸಂಘ ಅತನ ಸಂಸ್ಥೆ ಒಂಜಿ ಸಂಘಟನೆ ಮನ್ಪೊಡುಂದಾಂಡ ಭಾರಿ ಸುಲಭ ಅයි ನಡಪವನಂಚಿನ ಭಾರಿ ಕಷ್ಟ. ಇನ್ನು ಒಟ್ಟಾದ ನಾವು ಮಾತೆಲ್ಲ ಒಂಜಪ್ಪೆ ಜೋಕುಲು ಪನ್ನೊಂದು ನಮ್ಮ ಸಮಾಜದ ಒಟ್ಟಿಗೆ ಬಾಕಿ ಸಮಾಜದಲ್ಲ ಇನಿ ಬಂಟರ ಸಮಾಜ ಎಂಚ ಅಂದು ಪನ್ನಗ ಇಡೀ ಒಂಜಿ ಸಮಾಜಗೆ ನಾಯಕತ್ವ ಕೊರ್ನಂಚಿನ ಸಮಾಜ ಇತ್ತಂದ ನಾವು ನಮ್ಮ ಬಂಟರ ಸಮಾಜ ದಾಯನ್ ಮನಗೆ ಇನ್ನು ಯಾನ್ ಪಂಪಿನ ವಿಚಾರ ಬಾಕಿ ಸಮಾಜದಕ್ಕೂ ಐನು ಬೇತೆ ಬೇತೆ ಸಮಾಜಡು ಭಾಷಣ ನನಗ ಪಂಪಿನ ನಮ್ಮ ಕಿಬಿಕೊರ್ಪ. ಒಟ್ಟಾದ ಈ ಉಳ್ಳಾಲ ವಲಯ ಬಂಟರ ಸಂಘದ ನಮ್ಮ ಅರೇಕಲ ಗ್ರಾಮ ಸಮಿತಿ ಕರಿನ ಮಸ್ತು ವರ್ಷದಂಚಿ ಈ ಭಾಗಡ್ಲ ಐತ ಇತಿಮಿತಿಡು ಎಂಕುಲ ಕೆಲಸ ಕಾರ್ಯನ ಮಂತೊಂದು ಐತ ಒಟ್ಟಿಗೆ ನಮ್ಮ ಇನಿ ಕ್ರೀಡಾಕೂಟ ಇನಿ ಎಂಕಲ 3ನೇ ವರ್ಷದ ಕ್ರೀಡಾಕೂಟ ಬೇತೆ ಬೇತೆ ಕಾರ್ಯಕ್ರಮ ನುವೆ ಬಾಕಿ ಮಾರ ದೆಬ್ಬೇಳಿ ಕನ್ನಡ ಭಾರಿ ಎಡ್ಡೆ ರೀತಿಯಲ್ಲಿ ನಡ್ತೊಂದಿಪ್ಪುಡು. ಈ ಸಂದರ್ಭಡು ಸಹಕಾರ ಕೊರ್ನ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸೋ ಒಂದು ನನಾತು ಜನ ನಮ್ಮೊಟ್ಟಿಗೆ ಪಿಣ್ಣೇರು ಬಕ್ಕ ಊರದ ಬಂಧುಲು ಮಾತ್ರ ಸೇರಿರುಳ್ಳೇರು ಅಕ್ಲೆಗಳ ನಮ್ಮ ಸ್ವಾಗತನು ಕೊರೊಂದು ಇನಿ ಬಹಳ ಮುಖ್ಯವಾದ ಇನಿ ಕಾಲು ಹಿಡಿದು ಬಯ್ಯ ಮುಟ್ಟ ನಡಪುನಂಚಿನ ಈ ಒಂದು ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ನಮ್ಮ ಶ್ರೀ ದೇವಿಯರು ಅರ್ಧನಾರೀಶ್ವರ ದೇವಿಯರನ್ನ ಆಶೀರ್ವಾದಡು ನಮ್ಮ ಈ ಮೂವರು ಶಕ್ತಿಯನ್ನ ಬೆಳಿಸಾಯಡು ಭಾರಿ ಪೊರ್ಲುಡು ನಡಪುಡು ವಿಘ್ನ ವಿನಾಯಕನ ಒಂಜಿ ನೆಟ್ಟೆ ಒವೇ ರೀತಿಯ ವಿಘ್ನ ಜಂದೆ ಕಾಲು ಹಿಡಿದು ಬಯ್ಯ ಮುಟ್ಟ ಬೇತೆ ಬೇತೆ ರೀತಿಯ ಆಟೋಟ ಸ್ಪರ್ಧೆ ಇನಿ ಉಳ್ಳಾಲ ವಲಯದ 14 ಗ್ರಾಮದ ಅರೇಕಾಲ ಸೇರಾದ 14 ಗ್ರಾಮದ ಬೇತೆ ಬೇತೆ ಕ್ರೀಡಾ ಸ್ಪರ್ಧೆಯಲ್ಲೂ ಕೂಡ ಈ ಒಂದು ಕಾರ್ಯಕ್ರಮದ ಭಾಗವಹಿಸಿರುಳ್ಳರು ಅಕ್ಲೆಗಳ ದುಮ್ಮದ ಕಲಿಗೆಡು ನಮ್ಮ ಸ್ವಾಗತ ಮನ್ಪೇರಲ್ಲ ಆಯ್ತು. ಒಟ್ಟಿಗೆ ಈ ಒಂದು ವೇದಿಕೆಡು ಹಿರಿಯ ಅಕ್ಲೆಗೆ ನಮ್ಮ ಸನ್ಮಾನ ಮನ್ಪೇರಲ್ಲ, ಈ ಊರದ ಸಾಧಕಿಯರನ್ನು ಸನ್ಮಾನ ಮನ್ಪೇರಲ್ಲ. ಒಟ್ಟು ಈ ಕಾರ್ಯಕ್ರಮಗಳಿಗೆ ಮಾತೆಲ್ಲ ಕಾಲಿಡ್ದು ಬಯ್ಯ ಮುಟ್ಟ ಇದ್ದದ್ದು ಈ ಕಾರ್ಯಕ್ರಮ ಯಶಸ್ವಿ ಮನ್ಪೋಡು ಒಂದು ಪನ್ನೊಂದು ಈ ಸಂದರ್ಭಡು ಎಂಕಂಟ ಪಾತ್ರ ಅವಕಾಶ ಮಂತು ಕೊರಂಚಿನ ಮಸ್ತು ಜನ ಬಿಣ್ಣಿನ ನಿತ್ಯ ನಮ್ಮ ಸ್ವಾಗತ ಮಂಚದ ದುಂಬುದ ನಮ್ಮ ಕಾರ್ಯಕ್ರಮಕ್ಕೆ ನಮ್ಮ ಉದ್ಘಾಟನಾ ಕಾರ್ಯಕ್ರಮಕ್ಕೆ ಒಂದು ಒಟ್ಟು ಅದು ಈ ಕಾರ್ಯಕ್ರಮ ಯಶಸ್ವಿ ಅವಡೊಂದು ಪಿರೋರ ದೈವ ದೇವಡು ನಮ್ಮ ನಾನು ಸ್ಮರಣೆ ಮಂತೊಂದು ಆಶೀರ್ವಾದ ಬೇಡ ನಾನು ರಡ್ಡು ಪಾತ್ರ ಅಂತೇವೆ. ಜೈ ಬನ್ ರಡ್ಡು ಪಾತ್ರ ಬಂಡಿನಂಚಿನ ರವೀಂದ್ರ ಶೆಟ್ಟಿ ಉಳಿದಿಟ್ಟು ಅರೆಗ್ಲ ಧನ್ಯವಾದನ ಸಮರ್ಪಣೆ ಮಲ್ತೊಂದು ಈ ಒಂಜಿ ಕಾರ್ಯಕ್ರಮ ಐದಿನಂಚಿನ ಮಾತ ಬಿನ್ನೆರೆರ್ದು ಈ ಒಂಜಿ ದೀಪನ ಒಂಜಿ ಅರಳನಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪೊಡೊಂದುಲ್ಲ ಒಂಜಿ ಕಾರ್ಯಕ್ರಮ ಎದುರು ಓಡಾಂಡಲ್ಲ ಒಂಜಿ ಆ ದೇವರನ ಆಶೀರ್ವಾದ ಮಸ್ತ್ ಮುಖ್ಯ. ಸೊ ಈ ಒಂಜಿ ದೀಪನ ಬೆಳಗುನ ಮೂಲಕ ಈ ಒಂಜಿ ಕಾರ್ಯಕ್ರಮ ಎಂಕ್ಲು ಉದ್ಘಾಟನೆ ಮಲ್ಪುಕ.
ಸರಿ ಬಂದಲೆ ಇತ್ತೆ ಅಂಚನೆ ಮಾತ ಗಣ್ಯರ್ಲ ಹೊರ ಒಂಚೂರು ಎದುರುಬೇಡು ಒಂಜಿ ಪುರ್ಲುದ ತಾರಾಯಿದ ಕೊಂಬು ನಮಕ್ ಮಾತೆಲ್ಲ ಗೊತ್ತೇ ಉಂಡು ತಾರಾ ಪಂಪಿನ ಒಂಜಿ ಕಲ್ಪವೃಕ್ಷದ ಪೂನು ಅರ್ಲಾವನ ಮುಖೇನ ಈ ಒಂಜಿ ಪುರ್ಲುದ ಕಜ್ಜೆಗ್ ಚಾಲನೆ ಕೊರದ ಪೋಂದುಲೇರು ನಮ್ಮ ಉಳ್ಳಾಳ ವಲಯ ಬಂಟು ಸಂಘದ ಅಧ್ಯಕ್ಷನ ಎಂಚಿನ ಶ್ರೀ ಸುರೇಶ್ ಚೌಟ ಕಕ್ಕೆ ಮಜಲ್ ಇತ್ತೆ ಪುರ್ಲುದ ದೀಪನು ಅರ್ಲಾಯಿನಂಚಿನ ಶ್ರೀ ಮೋಹನ್ ದಾಸ್ ರೈ ಡೆಬ್ಬೇಲಿ ಗುತ್ತು ಅರ್ನೊಟ್ಟಿಗೂ ಮಾತಿರ್ಲ ಕೈ ಜೋಡಿಸಾದ ದೀಪನು ಅರ್ಲಾಯರ್ ಕತ್ತಲೆಡ್ದು ಬಲ್ಪುಗು ಅಜ್ಞಾನಡ್ದು ಜ್ಞಾನದ ಎಡೆಗೆ ಕೊಂದೊಪ್ಪಿನಂಚಿನ ಒಂಜಿ ಪೊರ್ಲುದ ದೀಪನು ಅರ್ಲಾದ್ ಇತ್ತೆ ಕಲ್ಪವೃಕ್ಷದ ಪೂ ಅವೇನು ಮಾತ ವೇದಿಕೆ ಮಲ್ಲಗಣ್ಣೀರು ಸೇರೊಂದು ಅರ್ಲಾಯರ್ ಶೆಟ್ರ್ ಕಂಫರ್ಟ್ಸ್ ಇನದ ಮಾಲಕೇರು ಅಂಚನೆ ಶ್ರೀ ಪ್ರಸಾದ್ ರೈ ಕಲ್ಲಿಮರು ಆಡಳಿತ ಮುಕ್ತೇಶ್ವರ ಉಲ್ಲಾಲ್ತಿ ಅಮ್ಮನವರ ದೇವಸ್ಥಾನ ಮೂಡಿಚೇರೆ ಕೊನಾಚೆ ಮುಕ್ಲೆಲ್ಲ ಆತ್ಮೀಯತೆ ಆಧಾರಪೂರ್ವಕವಾದ ಮುಖೇಡು ಸ್ವಾಗತ ಒಂದುಲೆ ಇತ್ತೆ ನಮ್ಮೊಟ್ಟಿಗೂ ಸೇರ್ನಂಚಿನ 2 ಜನ ಬಿನ್ನೇರೆಗೆ ವೇದಿಕೆ ಪುನಂಚಿನ ಮಾಬಲೆಗ್ಡಬೊಕ್ಕ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಶಾಲನ್ನು ಪಾಡ್ದು ನೆಂಪುದ ಕಾಣಿಕೆಯನ್ನು ಕೊಡ್ತು ಪ್ರೀತಿಪೂರ್ವಕವಾದ ಆತ್ಮೀಯವಾದ ಆಧಾರಪೂರ್ವಕವಾದ ಮೋಕೆಡು ಇದುಕೊಂಡು ಗಡಿಬಿಡಿ ಉಪ್ಪಿನಕ್ಲು 2 ಜನ ತಂಡ್ಯಂತ ಗೊತ್ತಾರು ಗೊತ್ತು ಅರ್ನ ಶುಭಾಶಯನು ಪಂತೇರು ದಯಪಣ್ಣಗ ಅರ್ನ ಗಂಟಲುಡಂತೆ ಕಿಚ್ಕಿಚ್ಗೆ ಪಣ್ಣ ಗಂಟಲುಡಂತ ಸ್ವರತ ಸಮಸ್ಯೆ ಉಂಟು ಬಂದಿರು ಅಂಚಿಡದಾರ ಆರು ಶುಭಾಶಯನು ಕುಲ್ನಲ್ತ ಇದ್ದೆ ಪಂಪೇರಿಗೆ ಹಿಡಿದು ಬೊಕ್ಕ ಕೊಡೋರಿ ನಮ್ಮಾರೆ ನಮ್ಮ ಪ್ರೀತಿದ ನಮ್ಮ ಮುಖ್ಯದ ಸಂತೋಷ ನಡೆದ ಶುಭಾಶಯದ ಮದಿಪೋಗಿನಿ ಬಯ್ಯ ಮುಟ್ಟದ ಕಜ್ಜೋಗು ಈರ್ನ ಆ ಸ್ವರ ಗಂಟೆಡ್ ನಂಗೆ ಹುರಿದುಂಬಿಸೋಡು ಬಂದಿಡ ಬಿನಾಯಿತ ಮಲ್ತೊಂದುಲೆ ಅರ್ಧನಾರೇಶ್ವರ ದೇವರನ ಚರಣ ಪಾದ ಕಮಲಾರವಿಂದು ಗಡ್ಡ ಬೋರಂದು ನಮ್ಮೊಂದು ವತ್ತಿನಂಚಿನ ಮಾತ ದೇವರೆಲ್ಲ ಈ ಪೊರ್ತು ಸಾಷ್ಟಾಂಗ ಅಡ್ಡ ಬೋರಂದು ಬಂಟರ ಸಂಘ ಉಲ್ಲಾಲ ವಲಯದ ಅಂಡರ್ ಬರ್ಪಣಂಚಿನ ಬಂಟರ ಸಂಘ ಹರೇಕಲ ಗ್ರಾಮ ಸಮಿತಿದ ಭಾರಿ ಶೋಕದ ಭಾರಿ ಪೊರ್ಲುದ ಬಂಟರ ಕ್ರೀಡಾಕೂಟ ಕೆಸರುಗದ್ದೆ ಆಟೋಟ ಸ್ಪರ್ಧೆ ಪಂಪುದರ್ದಿದ್ದು ಜೋಕುಲೆಡುತ್ತಿನಂಚಿನ ಪ್ರತಿಭೆಯನ್ನು ಕಂಡೊಡು ಆ ಕೆಸರು ತೋಜಾವಡು ಪಂಪುನ ಒಂಜಿ ವೇದಿಕೆ ಮಂತದನಕ್ಕೆ ವಿಶೇಷವಾದ ಬಂಟರ ಸಂಘ ಹರೇಕಲ ಗ್ರಾಮದಾಗಲಿಗೆ ಅಭಿನಂದನೆ ಕೊರಂದು ಇನ್ನಿತ ವಿಶೇಷವಾದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸೊಂదని ಎನ್ನ ಅತ್ಯಂತ ಪ್ರೀತಿದಾರ ಮಾರ್ಗದರ್ಶನ ಮನ್ಪುರಂಚಿನ ಗೌರವಾನ್ವಿತ ಮಾಬಲೆಗ್ದೇರೆ ಉದ್ಘಾಟನೆ ಮಂತ್ರಂಚಿನ ಮೋಹನ್ ದಾಸ್ ರೇಖಲೆ ವಿಶೇಷವಾದ ಬಿನ್ನೇರಂದನ ನಮ್ಮ ಬಂಟರ ಸಂಘದ ಗುರಿಕಾರ್ಮೆ ವಹಿಸೊಂದನಾರು ಸುರೇಶ್ ಚೌಟೇರ್ ಪಂಡಂದ ಐತ ಬಗ್ಗೆ ದಾಲ ಪಾತ್ಯರೇಚ್ ಈ ಬಂಟರ ಸಂಘ ಹರೇಕಲ ಗ್ರಾಮಡು ಈತು ಶೋಕದ ಈತು ಪೊರ್ಲುದ ಕ್ರೀಡಾಕೂಟ ಮನ್ಪರೆ ರಾತ್ರಿ ಪಗೆಲು ಬೆಂತಿನಾಗ್ಲಿಗೆ ವಿಶೇಷವಾದ ಅಭಿನಂದನೆ ಕೊರದು ಬಂಟರ ಸಂಘದ ಬಗ್ಗೆ ದಿಂಜ ಪಾತ್ಯರೆ ಅನ್ ಪೂಪುಜಿ ಭಾರಿ ಶೋಕರು ಪಾತ್ಯರನಾಗ್ಲಿ ಹಿರಿಯಕ್ಲು ಮೂಲುಳ್ಳೇರು ಆಂಡ ಬಂಟರ ಸಂಘ ಒಂಜಿ ವಿಶೇಷತೆ ಇಂಜಿನ ಮಂಡ ಜಾತಿ ಮತ ಭೇದ ಇಜ್ಜಂದ ಶ್ರೀಮಂತ ಬಡತನ ಅಂತರಿಜ್ಜಂದ ನಮ್ಮ ಮಾತ ಒಂಜಪ್ಪೆ ಜೋಕುಲು ನಮ್ಮ ಭಾರತಾಮ್ಯನ ಜೋಕುಲು ಪಂಡದು ಬಾಕಿ ದಕ್ಲಿಗೆ ಮಾದರಿಯಾದ ಇಪ್ಪುನಂಚಿನ ಒಂಜಿ ಜಾತಿ ಪಂಡನ ಬಂಟರ ಸಂಘ ಆ ಬಂಟರನಗಲು ಓಡೆ ಪೋಪಂದನಲ್ಲ ಬಾಕಿ ಜಾತಿ ದಕ್ಲಿಗೆ ಅತ್ಯಂತ ಜಾಸ್ತಿ ಗೌರವ ಕೊಡ್ತು ಅಕ್ಲೆಲ್ಲ ಒಟ್ಟಿಗೆ ಎತ್ತಂದು ಹೋದ್ರು ಅಕ್ಲೆಗಳ ಗೌರವ ಕೊರ್ಪುನಂಚಿನ ಒಂಜಿ ಜಾತಿ ಪಂಡನ ಬಂಟರ ಜಾತಿ ಐಕೆ ವಿಶೇಷವಾದ ಹಳ್ಳಿ ಗಲ್ಲಿ ಪ್ರತಿ ಊರಿಯಾಗಿ ಗೊತ್ತಿತ್ತು ನಂಚಿನ ವಿಷಯ ಅಂಚೆ ಅದು 5 ಹೆಚ್ಚಿದ ಅಲ್ಲ ಪಾತ್ಯರ ಪೋಪುಚ್ಚಿ ಮಾತೆಲ್ಲ ಮೆಕ್ಕಲು ಪಾತ್ಯರು ಯಾನು ಒಂಜಿ ವಿಷಯನ ಮೂಲ ಪ್ರಸ್ತಾಪ ಮಾಡ್ಬೋದು ಅದ ಪಂಡನಲ್ಲ ಎಲ್ಲಂಜಿ ನವೆಂಬರ್ 17ನೇ ತಾರೀಕಿಗೆ ನಮ್ಮ ಈ ಮಾಗನೆದ ದೇವರಾನೇಶ್ವರ ಸೋಮನಾಥೇಶ್ವರ ದೇವಸ್ಥಾನ ಸೋಮೇಶ್ವರಡ್ ವಿಶೇಷವಾದ ಒಂಜಿ ಕಾರ್ಯಕ್ರಮ ನಡಪೆರಂಡು ಇನಿಮುಟ್ಟ ಆವಂದ ನಂಚಿನ ಕಾರ್ಯಕ್ರಮ ಇನಿಮುಟ್ಟ ಆತಿಚಿ ಕೋಟಿ ನಾಮ ಜಪ ಪಂಚಾಕ್ಷರಿಯಾಗ ನಡಪೆರಂಡು ಏರೆಗಳ ಕೋಟಿ ನಾಮ ಪಂಚಾಕ್ಷರಿಯಾಗ ಒರಿಯಾಗ ಮನ್ಪೆರ ಸಾಧ್ಯ ಇಚ್ಚಿ ಐಕ್ ಬಡದು ವಿಶೇಷವಾದ ಈ ಮಾಗನೆದ 14 ಗ್ರಾಮಲ ಐತ ಒಟ್ಟಿಗಿತ್ತನ ಬರಿತ ಮಾತೆರೆಲ್ಲ ವಿಶೇಷವಾದ ಐಕ್ಲೆತ್ತದೆ 10,000 ಜನ ಆ ಯಾಗವ ಕುಲಿಯರನ್ನು ಒಂಜಿ ದಿನೋಡು 2,000 ಜನ ಯಾಗವ ಕುಲಿಯರು 2,000 ಐತ ಒಟ್ಟಿಗೆ ರುದ್ರ ಯಾಗ ಉಂಡು ಐತ ಒಟ್ಟಿಗೆ ವಿಶೇಷವಾದ ಮೂಡಪ್ಪ ಸೇವೆ ಉಂಡು ರಂಗ ಪೂಜೆ ಉಂಡು ಒಂಜಿ ದಿನದ ಉತ್ಸವ ಉಂಡು ಆನ ಮನುಷ್ಯ ಆಯ್ನಾಗೆ ಏಪಲ ಒಂಜಿ ಮನಸ್ಸಡು ಉಂಟು ದಾದ ಪಂಡ ಈಶ್ವರ ದೇವರನ ಆ ನಾಮಕೋಟಿ ಜಪ ಪಂಚಾಕ್ಷರಿ ಆಗೋಡು ಯಾನ್ಲ ಪಾರ್ಟಿಸಿಪೇಟ್ ಯಾನ್ಲ ಭಾಗವಹಿಸೋಡು ಪಂಪುನಂಜಿ ಮನಸ್ಸಿರಿಪುನು ಐಕ್ ಒಂಜಿ ಅವಕಾಶ ಐಕ್ ಬರದು ಎಂಕ್ಲು ಇಡೀ ಸಮಿತಿದಾಗ ಒಂಜಾದ ದಾದ ನಿರ್ಧಾರ ಮಂತ ಮಂಡ ಅತ್ಯಂತ ಪಾಪದಕ್ಕೆಲ್ಲ ಆ ಯಾಗಡು ಬತ್ತ ಸೇರೋಡು ಅಕ್ಲೆ ನಾ ಕಷ್ಟ ಕಾರ್ಪಣ್ಯ ಮಾತ ದೂರ ಆವಡು ಅಕ್ಲೆ ಎಣ್ಣಿನ ಆವಡು ಪಂಡ ಮಲ್ಲ ಕಾಸಿ ಜನ ಎಂಕ್ಲಿಂಚ ಬರ್ಪುನ ಐಕ್ ಕೇವಲ 100 ರೂಪಾಯಿ ಮಾತ್ರ ಇದ್ರಿ ಮಲ್ಲ 100 ರೂಪಾಯಿ ಪಾಪದ 100 ರೂಪಾಯಿ ಆ ಯಾಗವು ಬರ್ಪುಂದ ಆ ವ್ರತ ಟಿಪ್ಪುಡು
ಡ್ರೆಸ್ ಕೋಡ್ ಉಂಡು ಆಂಜನಕ್ಲೆಗೆ ಮುಂಡುಲ ವೇಸ್ಟಿಲ ಅಂಗಿಲ ಪೊಂಜನಕ್ಲೆಗೆ ಸೀರ ಇಜ್ಜಿಂದ ಸಲ್ವಾರ್ ಕಮೀಸ್ ಈ ಒಂಜಿ ಡ್ರೆಸ್ ಕೋಡ್ ವಿಶೇಷವಾದ ಆನಿ ವ್ರತೋಟಿ ಇಪ್ಪುಡು ಆಂಡ ಇನಿಮುಟ್ಟ ಆವಂದನ ಮನ್ಪೆರ ಆಪುಜಿ ಆಂಡ ವಿಶೇಷವಾದ ಇಂಜಿನ ಶಕ್ತಿ ಬಂದಂಡ ಪಾಶ ಮಾಡತ ಆ ಕಡ್ಡಿಲ ಪೆತ್ತದ ಶುದ್ಧ ನೆಯ್ಲ ನಮನೆ ಆ ಯಾಗ ಕೊಂಡೋದು ಅರ್ಪಣೆ ಮನ್ಪುನಂಚ ನಿಕ್ಲೆ ಮಾತೆರೆಗ್ಲ ನೆತ್ತ ಆಮಂತ್ರಣ ಪತ್ರಿಕೆ ಕಡಪರಿಯರುಂಡು ಐಟ್ಲ ಬತ್ತದ ನಿಕ್ಲೆ ಮಾತೆರ್ಲ ಭಾಗವಹಿಸೋರು ಈಶ್ವರ ದೇವರನ ಆಶೀರ್ವಾದ ದೇತ ನೋಡು ಇಡೀ ಊರಿಗೆ ಎಡ್ಡೆ ಆವಡು ಇಡೀ ದೇಶಕ್ಕೆ ಎಡ್ಡೆ ಆವಡು ಜಗತ್ತಿಗೆ ಎಡ್ಡೆ ಆವಡು ಪನ್ಪುನ ಸಾರ್ವಜನಿಕ ಕಾರ್ಯಕ್ರಮ ಐತ ಒಟ್ಟಿಗೆ ಇನಿ ಇತ್ತೆ ಉದ್ಘಾಟನೆ ಅಂಚಿನ ಕಾರ್ಯಕ್ರಮ ನಮ್ಮಿನಂಚಿನ ದೇವರ ದಾಲಾ ವಿಘ್ನ ಬರಂದೆ ಭಾರೀ ಪೊರ್ಲುಡು ಭಾರೀ ಶೋಕರು ಸಮಾರೋಪ ಅವಾರ್ಡ್ ಬಾಕಿ ದಾಖಲೆ ಮಾದರಿ ಅವಾರ್ಡ್ ಜವನರಿಗೆ ವಿಶೇಷವಾದ ಅಭಿನಂದನೆ ಕೊಡ್ತು ಪಾತೆರ ಅವಕಾಶ ಮಂತ್ ಕೊಡ್ತು ನಿಕ್ಲೆ ಪೂರೇರಗ್ಲೆ ಎಣ್ಣ ಉಡಲ್ ದಿಂಜಿನ ಸೊಲ್ಮೇಲಿನ ಸಂದಾದ ಉವೇ ಕಾರ್ಯಕ್ರಮ ನಡುಟು ಪಾಯರವಲ್ಲಿ 10 ಹಲವು ಕಾರ್ಯಕ್ರಮ ಇತ್ತು ನಡೆದವರ ಕಾರ್ಯಕ್ರಮದ ನಡುಟು ಪಾಯರ ನಿಕ್ಲೆ ಎಂಕೆ ಹನುಮಂತ ಕೊರಡು ಪನ್ನೊಂದು ಎನ್ನ ಪಾತೆರೆಗೂ ಚುಕ್ಕಿ ಕೊರ್ಪೆ ವಿಶೇಷವಾದ ನಿಕ್ಲೆ ಮಾತೆರೆಗಳ ಅಭಿನಂದನೆ ரெண்டு பாத்தியர் பண்டி நஞ்சின ஸ்ரீ ಸಂತೋಷ್ ಕುಮಾರ್ ರೈ ಬೋಳಿಯರ್ ಮೇರೆಗಲ ಎಂಕ್ಲನ ಪರವಾದ ಸೊಳ್ಮೇಲುಸು ಧನ್ಯವಾದ ಸಂತೋಷಣ ನನ್ನ ದುಂಬುಗು ಬಂದಲೆ ಒಂಚ ಎಲ್ಲಿಯ ಪನ್ನಗ ನಮ್ಮ ಮಟ್ಟಿಗೆ ಅವು ಬಾರಿ ಮಲ್ಲ ಕಚ್ಚ ಅಂಡ ಸಮಯ ಪನ್ನಗ ಅತ್ಯಂತ ಕಡಿಮೆ ಸಮಯದ ನೆನಂಜಿ ಸುಧಾರಿಪುಗ ಪಂಪಿನೊಂಜಿ ಭಿನ್ನಯ ವೇದಿಕೆ ಉಡುಪಿನ ಮಾತ ಗಣ್ಯರಡ ಅಂಚನೆ ಎದುರು ಉಡುಪಿನ ಮಾತ ಭಿನ್ನರಡ ನಮ್ಮ ಕೆನ್ನೈತೆ ನಮ್ಮ ಕೆಲವು ಸಾಧಕರುಳ್ಳೇರು ನಮ್ಮ ಊರುದ ಅಕ್ಲ నుంచి ಮನಾದಿಗೆ ಮಲ್ಪಿನಂಚಿನ ಕಜ್ಜ ಐತೆ ನಡಪರಿಗೊಂಡು ಮೊಂದಸನ ದಯಮಲ್ತ ಇರು ಮಲ್ಲಗದ್ದಿಗೆ ಬರಡು ನಮ್ಮ ಹಿರಿಯ ಅಕ್ಲಿ నుంచి ಇತ್ತೆ ಮನಾದಿಗೆ ಮಲ್ಪಿನಂಚಿನ ಕಜ್ಜ ಸುರುಕಾದ ಕೆ ರಾಮಣ್ಣ ರೈ ಮನಿಬೆಟ್ಟು ಗುತ್ತು ಆದರ್ಶ ಕೃಷಿಕರು ಇರು ಮನಾದಿಗೆದ ಮಡ್ದಿಲ್ಡ್ ವಿರಾಜಮಾನ್ ರಾವುಡ್ ಬಂದಿಲ್ಡ ಭಿನ್ನಾಯಿತ ಮಲ್ತೊಂದಲೆ ಶ್ರೀಯುತ ಭಾಸ್ಕರ್ ರೈ ಸಂಪಿಗೆದಡಿ ಆದರ್ಶ ಕೃಷಿಕರು ಕುಡವರಿ ನಾಗರಾಜ್ ಶೆಟ್ಟಿ ಬೈತಾರು ನಮ್ಮ ಊರದ ಕಾಂಡಿಡ್ದು ಕತ್ತಲ ಮುಟಲ ಬೆಂಡಂಬೆರೆಗ್ ಯಾವುಜಿ ಸದಾ ತೋಟಡೈತದ ಇಲ್ಲಲ್ಲ ಅತ್ಯಂತ ಕಡಿಮೆ ಉಪ್ಪಿನಂಚಿನ ಒಂಜಿ ಆದರ್ಶ ಕೃಷಿಕೆ ಶ್ರೀಯುತ ನಾಗರಾಜ್ ಶೆಟ್ಟಿ ಬೈತಾರು ಮೆರ್ಲ ಅನ್ನೆ ಮೆಗ್ಗಿನಕಲ್ 2 ಜನ ಸೇರಿಡ ಇಡೀ ತೋಟನ ಪೊಡಿ ಮಲ್ ತೋಡ್ಪೇರು ಅವು ಎಲ್ಲಿಯ ತೋಟ ಅತ್ತ ಮಲ್ಲ ತೋಟ ಅಂಡಲ್ಲ ದಯಮಲ್ತದ ನಾಗರಾಜನ ಇರಣಿಂಕ್ಲು ಪ್ರೀತಿಪೂರ್ವಕವಾದ ಗುರುತಿಸಾದ ಗೌರವಿಸ ಒಂದು ಉಪ್ಪಿನಂಚಿನ ಒಂಜಿ ಕಜ್ಜೋಡು ಇರು ದಯಮಲ್ತದ ಮಲ್ಲಗದ್ದಿಗೆ ಬರ್ತದ ವಿರಾಜಮಾನ್ ರೌಡು ಅಂಚನೆ ನಮ್ಮ ಪ್ರೀತಿದ ನಮ್ಮ ಮುಖ್ಯದ ನಮ್ಮ ದೇವಸ್ಥಾನದ ಬ್ರಹ್ಮಕಲಶದ ಸಮಯಡು ಒಂಜಿ ನೀರಾವರಿ ಸಚಿವೆ ಆದ ರಾತ್ರಿ ಪಗೆಲ್ ಆ ದೇವಸ್ಥಾನದ ಆ ದಿನಟು ಬೆಂದಿನಂಚಿನ ಒಂಜಿ ವ್ಯಕ್ತಿ ಕಾಂಡ 3 ಗಂಟೆಗೆ ನೀರು ಖಾಲಿ ಅಂಡ್ಲ ಜಿಂಜ ಹೊಂದಿತ್ತಿನಾರು ಶ್ರೀಯುತ ವಿಜಯ ಕುಮಾರ್ ಶೆಟ್ಟಿ ಉಳಿದೊಟ್ಟು ಆದರ್ಶ ಕೃಷಿಕರ್ಲ ಅಂದ್ ಅಂಚನೆ ನಮ್ಮ ಪ್ಲಂಬಿಂಗ್ ದ ಮಟ್ಟಡು ಆ ರೀತಿದ ಪೈಪು ಆ ರೀತಿದ ಪಂಪ್ ಇತ್ತಂಡ್ಲ ನೀನು ಸದ್ಯದ ಬಟ್ಟ ಕಡಕಾದ ನಡುರಾತ್ರಿ ಇಡ್ಲ ರಿಪೇರಿ ಮಲ್ಪನಂಚಿನ ನಮ್ಮ ಊರ್ದ ಒಂಜಿ ಗಣ್ಯ ವ್ಯಕ್ತಿ ಮೇರು ವಿಜಯ ಕುಮಾರ್ ಶೆಟ್ಟಿ ಉಳಿದೊಟ್ಟು ದಯಮಲ್ತದ ಮಲ್ಲಗದ್ದಿಗೆ ಬರಡು ವಿರಾಜಮಾನ್ ರೌಡ್ ಕೆನನುವ ಅಂಚನೆ ಕುಡವರಿ ವಿಜಯನ್ನೇ ಇತ್ತೆಲ್ಲ ಒಲ ಒಂಜಿ ರಿಪೇರಿಡ್ ಉಲ್ಲೇರನ್ ತೋಜುಂಡು ಅಂಚನೆ ಕುಡವರಿ ಶ್ರೀಯುತ ವರದರಾಜ ಮಾನಾಯಿ ಮೇಗಿನ ಕೊಲ್ಕೆ ನಂಗೆ ಎದುರು ಒಂಜಿ ನೀರ್ದ ಬೊಗ್ಗೆ ತೋಜುಂಡು ಆ ದೇವಸ್ಥಾನದ ಬ್ರಹ್ಮಕಲಶದ ಸಮಯ ಇಡ್ಲ ಅಲ್ಪ ಒಂಜಿ ಶಿವನ ಹನೆಡ್ದು ನೀರ್ ರಟ್ಟು ನಂಚಿನ ಒಂಜಿ ಬಾರಿ ಶೋಕದ ಒಂಜಿ ಕೊಲಿಕೆದ ಟೀಮ್ದಕ್ಲು ಮಾತ್ರಲ ಸೇರ್ದು ಮಲ್ದಿನಿ ಅಂಡ ಮಂಡೆ ಸಾಧಾರಣ 100% ಉಪಯೋಗಿಸದ ಬೇಲೆ ಮಲ್ಪಿನಂಚಿನ ನಮ್ಮ ಒಂಜಿ ಊರದ ಪುಗಡ್ತಿದ್ದ ವ್ಯಕ್ತಿ ವರದರಾಜ ಮಾನಾಯಿ ದಯಮಲ್ತದ ಇರು ಮಲ್ಲಗದ್ದಿಗೆಡ್ ಈ ಒಂಜಿ ಮನಾದಿಗೆದ ಮಡ್ದಿಲ್ಡ್ ವಿರಾಜಮಾನ್ ರೌಡ್ ಬಂದಿಡ ಭಿನ್ನಾಯಿತ ಮಲ್ತೊಂದಲೆ ಅಂಚನೆ ಏರೆಗ್ ನಮ್ಮ ಊರುಡು ಒಂಜಿ ಉಚ್ಚು ಚಿಚ್ಚಿಂಡಲ ಅತ್ತಂಡ ಬೇತೆ ರೀತಿದ ಸಮಸ್ಯೆ ಆಂಡಲ ಉವೇ ಒಂಜಿ ಫಲಾಪೇಕ್ಷೆ ಇಜ್ಜಂದೆ ₹1 ದಿತ್ತನಂದೆ ತನ್ನ ಪಪ್ಪನ ಕಾಯಕನ ಮಗೆ ನಿರ್ವಹಿಸೋ ಒಂದು ಪೊಪ್ಪಿನ ಬಾರಿ ಒಂಜಿ ಮಾತೆರ್ಲ ಒಂದು ಬರ್ಪುಜಿ ಪಪ್ಪಡ್ದು ಮಗೆ ದುಂಬುಕೊಂದೊಪ್ಪಿನ ಅಂಡ ಐಜಿ ಪಪ್ಪನ ಕಲೆಣಿಯನ್ನು ದುಂಬುಕೊಂದೋಡು ಬಂಪಿನ ಉದ್ದೇಶಡ್ ಅರ್ನ ಮೋಕೆದ ಮಗೆ ಶ್ರೀಯುತ ಸುಭಾಷ್ ರೈ ಕಲ್ಲಾಯಿ ನಾಟಿ ವೈದ್ಯರಾದ ಅರೆನು ಗುರುತಿಸಾದ ಇವನ್ ಮಲ್ಲ ಗದ್ದಿಗೇಡು ನಮ್ಮ ಅರೆನ್ ಗೌರವಿಸೋದಿಲ್ಲ ಆಜ್ ಜನ ಗಣ್ಯರು ಸಾಧಕರು ದಯಮಲ್ತದ ಸಾಧನೆದ ಮರ್ದಿಲ್ಡ್ ಗುರಿಕ ನಮ್ಮ ಮನಾದಿಗೆದ ಮರ್ದಿಲ್ಡ್ ವಿರಾಜಮಾನ್ ರೌಡ್ ಬಂದನಿಗಿಲ್ಡ ಪ್ರೀತಿಪೂರ್ವಕವಾದ ಆಧಾರಪೂರ್ವಕವಾದ ಭಿನ್ನಾಯಿತ ಮಲ್ತೊಂದಿಲ್ಲ ಜನ ಕೃಷಿ ಭೂಮಿನ ನನಲ್ಲ ಆತ ಇತ ಓಲ್ ಪೋಂಡಲ್ಲ ಕಂಡಲು ಪೂರ ಪಡೀಲ್ ಆಂಡ ಓವೇ ಒಂಚಿ ಕಂಡನು ಪಡೀಲ್ ದಿವಂದೆ ಕಿದೆ ಓಲು ಪೋಂಡಲ್ಲ ಕಿದೆ ಕಾಲಿಪ್ಪುಂಡು ಆಂಡ ಆರ್ನ ಕಿದೆಟ್ ಕಿದೆ ನೆಲಿಕ್ಕೆ ಪೆತ್ತೋಲುಂಡು ಈ ಒಂಚಿ ಕಾಲಗಟ್ಟಡ್ಲ ಪೆತ್ತೋಲೇನು ಸಾಂಕೊಂದು ಬಾರಿ ಪೊರ್ರುಡು ಕೃಷಿನ ಅವಲಂಬಿತವಾದುಲ್ಲೇರು ನಮ್ಮ ಪ್ರೀತಿದ ನಮ್ಮ ಮುಖ್ಯದ ಹಿರಿಯರು ಕೆ ರಾಮಣ್ಣ ರೈ ಮನಿಬೆಟ್ಟು ಗುತ್ತು ನಮ್ಮೊಂದು ಬೈದಿನಂಚಿನ ಈ ಊರದ ಗ್ರಾಮದ ಮೂವೇರು ದೈವಲು ನಮ್ಮ ಸತ್ಯುಲು ಮಾತಿರ್ಲ ಅವರಿಗೆ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತನ್ನು ಕರುಣಿಸಾಡು ಪಂಪಿನ ಆಶಯದೊಟ್ಟಿಗೂ ಕಾರ್ಯಕ್ರಮ ದುಂಬುತ್ತೊಂದಿಲ್ಲ
ಅಭಿಮಾನಪೂರ್ವಕವಾದ ಆದರಪೂರ್ವಕವಾದ ಪ್ರೀತಿಪೂರ್ವಕವಾದ ಮಲ್ಪಿನ ಮಾನಾದಿಗೆ ಇರೆಗ್ ಕೆ ರಮನ್ ರೈ ಮನಿ ಬಿಟ್ಟು ಗುತ್ತು ಸುಭಾಷ್ ರೈ ಕಲ್ಲಾಯಿ ನಾಟಿ ವೈದ್ಯರು ತನ್ನ ಪಪ್ಪನ ಕಲೆನ ಕರಗತ ಮಲ್ತೊಂದು ಅವೇನ ಅಡಿಗೆ ಬುಡಿಯರವಲ್ಲಿ ಊರು ದಕ್ಲಿಗೆ ಹಿಡಿದ ಪ್ರಯೋಜನ ಆವಡು ಪಂಪಿನ ಉದ್ದೇಶಡ್ ಒವ್ವೇ ಒಂಜಿ ಫಲಾಪೇಕ್ಷೆ ಇಜ್ಜಂದೆ ಆರು ಆ ನಾಟಿ ವೈದ್ಯರ ಸೇವೆಯನ್ನು ಮಲ್ತೊಂದು ಪೋಂದುಲೇರು ನನ್ನಲ್ಲ ನಮ್ಮ ನಮ್ಮೊಂದು ಬೇದಿನ ಅರ್ಧನಾರೀಶ್ವರ ದೇವೇರ ಅಂಚಿನ ಊರದ ಮೂವೇರು ಬೂತಲು ಇರೇಗ ನಲ್ಲಾತ ಈರು ಕೊರ್ಪಿನಂಚಿನ ಮಾಡ್ತಿಡು ಅಕಲ್ ಬತ್ತದ ಕುಲ್ದು ಅವು ಗುಣಾಪಿಲೆ ಕಾಪಾಡು ಪಂಪಿನ ಆಶಯದೊಟ್ಟಿಗೂ ಊರದ ಮಾತೆರ್ಲ ಹಿರಿಯಕಲ ಆಶೀರ್ವಾದ ಮುಕ್ಲಿಗೂ ಉಪ್ಪಡು ಪಂಪಿನ ಆಶಯದೊಟ್ಟಿಗೂ ನನ್ನ ದುಂಬುಗು ಭಾಸ್ಕರ್ ರೈ ಸಂಪಿಗೆ ದಡಿ ಆದರ್ಶ ಕೃಷಿಕೇರು ನಾಗಾ ಶೆಟ್ಟಿ ಬೈತಾರ್ ಆದರ್ಶ ಕೃಷಿಕೇರು ವಿಜಯಕುಮಾರ್ ಶೆಟ್ರ್ ಬೊಕ್ಕ ಬರ್ತಾರೆ ವರದರಾಜ್ ಮನೈ ಮೇಗಿನ ಕೊಲ್ಕೆ ವರದರಾಜ್ ಮನೈನ ಬಗ್ಗೆ ಪನೋಡೆ ಹಾಕೊಂಡು ಮಸ್ತ್ ಕ್ಲಿಷ್ಟಕರ ವೈನಂಚಿನ ಸಂಗತಿ ಇತ್ತಂಡ ಐನ್ ಬಾರಿ ಸುಲಲಿತವಾದ ಮಲ್ತು ಕೊರ್ಪಿನಾರು ನಮ್ಮ ವರದರಾಜ್ ಮನೈ ಅಲ್ಪ ನೀರದ ಅಲ್ಪ ನಂಕ ಬೊಕ್ಕ ರೈನ್ ಡ್ಯಾನ್ಸ್ ಮಲ್ಪರೆ ನೀರದ ವ್ಯವಸ್ಥೆ ಇತ್ತಂಡ ಅವು ಪೈಪುಡು ವಾನಮನೆಡು ಹೊಟ್ಟೆ ಮಾಲ್ತದ ಎಂಚ ನೀರ್ನ ಬರ್ಪಾವಡ್ ಪಂಪಿನ ಕರಿನ ಸದ್ದಿಲ್ಲ 6ನೇ ಪ್ರಯತ್ನ ಮಲ್ದೇರಿ ಈ ಸತ್ಲ 6ನೇ ಪ್ರಯತ್ನ ಮಲ್ದೇರಿ ನಮ್ಮ ಊರದ ದೇವಸ್ಥಾನದ ಬ್ರಹ್ಮಕಲಶದೊಟ್ಟು ಪೊರ್ತುಗು ಒಂಚು ಭಾರಿ ಶೋಕುಡು ಶಿವ ಫ್ರೆಂಡ್ಸ್ ಕೊಲ್ಕೆ ದಕ್ಕಲ್ನ ಮಾತನ್ನ ಒಟ್ಟುಗು ಸೇರಗಡೆಗಡೆ ಒಂಜಿ ಪೊರ್ಲುದ ನೀರದ ಬುಗ್ಗೆ ಅಂಚನೆ ಆ ಶಿವನ ತರೆಡ್ದು ಒಂಜಿ ನೀರು ರಟ್ಟ ಅಂಚನೆ ಬಾರಿ ಒಂಜಿ ಪೊರ್ಲುದ ಒಂಜಿ ಇತ್ತೇರು ಐತ ಬಿರೋಡ್ಲು ಉಪ್ಪಿನಂಚಿನ ಮಲ್ಲ ಶಕ್ತಿ ನಮ್ಮ ಪ್ರೀತಿದ ವರದರಾಜ್ ಮನೈ ಮೇಗಿನ ಕೊಲ್ಕೆ ನಮ್ಮೊಂದು ಬೈದಿನಂಚಿನ ದೈವ ದೇವರ ನಿಖಲಿಗೆ ನನಲಾತ್ ನಿಖಲ್ನ ಆ ಫೀಲ್ಡ್ ಎಡ್ಡೆಪ್ಪುನು ಮಲ್ಪಾಡು ಅಂಚನೆ ಅರ್ಧನಾರೀಶ್ವರ ದೇವರನ್ನ ಅಂಚನೆ ಮೂವೇರು ಬೂತಲಿನ ಆಶೀರ್ವಾದ ಸದಾ ನಿಖಲಿಗೂ ಉಪ್ಪಡು ಬಂತಿನ ಆಶಯದೊಟ್ಟಿಗೂ ಕಾರ್ಯಕ್ರಮ ತುಂಬುತ್ತೊಂದಿಲ್ಲ ಧನ್ಯವಾದಗಳು ನಿಖಲಿಗೆ ಆ ಕ್ರೀಡೆಡ್ ಭಾಗವಹಿಸದು ಸೋಲು ಗೆಲುವತ್ತು ನಮ್ಮ ಪೂರ ಒಂಜಪ್ಪನ ಜೋಕುಲು ಪಂಪಿನ ಒಂಜಿ ಕ್ರೀಡಾ ಸ್ಫೂರ್ತಿಡ್ ಈ ಕ್ರೀಡೆಡ್ ಭಾಗವಹಿಸದು ಮಾತೆರ್ಲ ಎಡ್ಡ ರೀತಿಯ ಕಾರ್ಯಕ್ರಮ ಮಲ್ಪಡು ಅಂಚನೆ ಈ ಕಾರ್ಯಕ್ರಮನು ಆಯೋಜನೆ ಮಲ್ತಿನ ಪೂರೆರೆಗ್ಲ ದೇವರ ಎಡ್ಡೆ ಮಲ್ಪಾಡು ಅಂಚನೆ ಎಂಕೊಂಜಿ ಈಗ ವೇದಿಕೆಡ್ ಅವಕಾಶ ಮಲ್ತಕೊರ್ನ ಈ ಸಂಘದಕ್ಲೆಗೆ ತರತಗ್ಗ ಒಂದು ಎನ್ನ ರೆಡ್ಡು ಪಾತ್ರ ಅಂತ ಕಂಡ ತೂನಗ ಇಂಕ್ಲೆಗ್ಲ ಗೊಬ್ಬುಗಾದ ಪುಣ್ ಅಂಡ ಈ ದಿನಸಲು ಬತ್ತದ ಗೊಬ್ಬುಂಡ ಸರಿಯಾವಂದು ಎಲ್ಲೆಡುಪುನಗ ಕಂಡೊಡು ಹಿರಿಯಕ್ಕಳು ನಾಯರು ಬತ್ತದು ಎಂಕ್ಲಿಗ್ಲ ಈ ಒಂಜಿ ಕೃಷಿತ ಅನುಭವವನ್ನು ತೋಪಾಯಿನಂಚಿನ ಇತ್ತಲೆ ಎಂಕ್ಲಿಗೆ ನೆಂಪುಂಟು ನಮ್ಮ ಹಿರಿಯಕ್ಕಳು ಅವು ಆಜಂದಿನ ತೋಜಂದಿನ ಮಾಜಂದಿನ ಉರ್ಕಂದಿನ ಸೊರ್ಕಂದಿನ ಪುರ್ಕಂದಿನ ಅಂಚನೆ ಬಾಡಂದಿನ ಏರಂದಿನ ಬುದುಲಂದಿನ ಏರಿಕೆಯಿಂದ ಅವು ದೇವಿಂದು ಪನ್ಪುನ ನಂಬೋಲಿಕೆದ ಗಟ್ಟಿದ ಬೇರನ್ನು ಪತ್ತದು ಮೈ ಕೈನ ಪೊಡಿ ಮಂತದು ತನ್ನ ಬೆಗರ ಸೀಂಟದು ನೆತ್ತೆರನು ಕುಂದಾದು ಈ ಸಿರಿ ಅರಿಬಾರನು ಬೆಂದು ನಂಚಿನ ತಮ್ಮ ಹಿರಿಯಕುಲ್ನ ಬಟ್ಟಲು ಇನಿ ನಮಗೆ ಒಬ್ಬರು ಬಿದಾಡಿದ ನಂಚಿನ ಕಂಡ ಒಂದು ದಾಯಂದು ಬಂಡ ನಮ್ಮ ಹಿರಿಯಕುಲ್ನ ಐಟ್ ಏತ್ ಅನುಭವ ಉಂಡು ಏತ್ ಶಕ್ತಿ ಉಂಡು ಅಕ್ಲು ಪಾಡ್ದಿನಂಚಿನ ಪಜ್ಯದ ಒಟ್ಟಿಗೂ ನಮ ಇನಿ ಅಜ್ಜದ ಏರೆ ಅಕ್ಲು ಕಾರಣ ಪನ್ಪುನನು ನೆನವರಿಕೆ ಮಂತೊಂದು ಇಂಚಿನ ಒಂಜಿ ಪೊರ್ಲ ಜಾಗಡಿ ಇನಿ ನಮ್ಮ ಗೊಬ್ಬರ ಪಿದಾಡ್ದಿ ನಾವು ನಮ್ಮ ಒಂಜಿ ಒಗ್ಗಟ್ಟಿನ ಒರಿಪಾವನಂಚಿ ನಾವು ಅಂಚನೆ ಬಂಟ ಸಮಾಜ ಅಂದು ಪಂಡ ಅವು ಬಂಟೇರು ಪಂಡ ನಮ್ಮ ಇಲ್ಲಡು ಕಂಡನಿ ಬೊಡಿದಿ ಜೋಕುಲು ಬಾಲ್ಯಲಿತ್ತಿನಂಚಿನ ಒಂಜಿ ಕುಟುಂಬ ನಮ್ಮ ಪಡಿ ಅಜ್ಜನು ನಮ್ಮ ಪಿದೈದಿ ಪೆಟ್ಟಿಗೆ ಅಂಚನೆ ತಿಕ್ಕುನಂಚಿನ ಕುಡೊಂಜಿ ಕುಟುಂಬಲ ಅವು ನಮ್ಮ ಸಮಾಜ ಪನ್ಪುನಂಚಿನ ನೆಂಪುದಿದು ಈ ಒಂಜಿ ಸಂಘ ಸಂಸ್ಥೆಯನ್ನು ಕಟ್ಟಿದು ನಮ್ಮ ಒಟ್ಟೊಟ್ಟಿಗೂ ಬೋಡು ಸಂಘ ಜೀವಿಲ್ಬೋದು ನಮ್ಮ ಸಂಘಟನೆ ಬಂಡ ಬಂಟು ಸಂಘ ಬಂಡದ ನಮ್ಮ ಒಂಜಿ ಒಗ್ಗಟ್ಟು ಬೋಡು ಪನ್ಪುನಂಚಿನ ಚಿಂತನೆನ ಬಿತ್ತುನ ಕೆಲಸಲ ಅಂದು ಇಂದು ಬಜಿ ಮುಲ್ಪ ಗೊಬ್ಬುನು ಪನ್ಪುನಂಚಿನ ಒಂಜಿ ಕಾರಣ ಇತ್ತು ಅಂದಾಡ್ಲ ಒರಿಯ ಕೊರಿಯಾಗ ಪ್ರೀತಿನ ಪಟ್ಟುನಂಚಿನ ಆತ್ಮೀಯತೆಯನ್ನು ಬುಲೆಪಾವನಂಚಿನ ಅಂಚನೆ ನೆತ್ತೊಟ್ಟಿಗೂ ನಮಡ ಒಂಜಿ ಬಂಧುತ್ವನ ನನಾತ್ ಗಟ್ಟಿ ಮಲ್ಪನಂಚಿನ ಬೇಲೆಲ ಆ ಒಂದು ಪಣಂದು ಅರೆಕಲ ಬಂಡ್ ಸಂಘ ಬಕ್ಕ ಉಳ್ಳಾಲ ಬಂಡ್ ಸಂಘದ ಮಾತಾ ಪದಾಧಿಕಾರಿನಕ್ಲಿಗೆ ಅಧ್ಯಕ್ಷರನಕ್ಲಿಗೆ ನಾನು ಅಭಿನಂದನೆ ಸಲ್ಲಿಸ ಒಂದಲೆ ಬಂಟಿருந்து ಇಂಚ ಒಂದು ಪಂಡದು ಕರಿನ
ಮುಖ್ಯಮಂತ್ರಿ ಆಯನ ಬಸವರಾಜ ಬೊಮ್ಮಾಯಿ ಒಂಜಿ ಕೊಡ್ಡು ನಮ್ಮ ಬಂಟರ್ನ ವಿಷಯ ಬಂತೇರು. ಬಂಟರು ಎನ್ನುವಂಥದ್ದೇ ಒಂದು ಶಕ್ತಿ. ಈ ಬಂಟನಾಗಿ ನೀವು ಜನಿಸಿರುವಂಥದ್ದು ನೀವೆಲ್ಲ ಧನ್ಯರು. ಪ್ರಪಂಚದ ಯಾವ ಕಡೆ ನೀವು ಹೋದರೂ ಕೂಡ ಅಸಾಧ್ಯವಾದದನ್ನು ಸಾಧಿಸುವಂಥ ಶಕ್ತಿ ನಿಮ್ಮಲ್ಲಿ ಅಚಲವಾಗಿದೆ. ಇದು ನಿಮ್ಮ ರಕ್ತದಲ್ಲಿಯೇ ಬಂದಿದೆ. ಇದನ್ನು ಪ್ರಾಕ್ಟೀಸ್ ಮಾಡುವಂಥ ಅಗತ್ಯ ಇಲ್ಲ. ಎಷ್ಟೋ ಜನ ಇದನ್ನು ಪ್ರಾಕ್ಟೀಸ್ ಮಾಡುತ್ತಾರೆ, ಆದರೆ ನಿಮ್ಮ ಕಣಕಣದಲ್ಲಿಯೂ ಇದೆ. ಅದಕ್ಕೆ ಹೇಳೋದು ನೀವು ಎಂಟೆದೆಯ ಬಂಟರು ಅಂತೇಳಿ. ಇಂತಹ ಒಂದು ಚಿಂತನೆಯನ್ನು, ಇಂಥ ಒಂದು ಆಲೋಚನೆಯನ್ನು, ಇಂಥ ಒಂದು ಪಡಿಯಚ್ಚನ್ನು ಬಂಟರು ಎನ್ನುವುದನ್ನು ಒಬ್ಬ ಮುಖ್ಯಮಂತ್ರಿಯವರ ಮನಸ್ಸಲ್ಲಿ ಕೂಡ ನಾವು ಮೂಡಿಸಿದ್ದೇವೆ ಅಂತ ಹೇಳಿದರೆ ನಮ್ಮ ಶಕ್ತಿ ಏನಿದೆ ಅನ್ನುವಂಥದ್ದು ನಮ್ಮ ಯುವಕರಿಗೆ ಅರಿವಾಗಬೇಕು, ನಮಗೆ ಅರಿವಾಗಬೇಕು. ಮುಂದಿನ ಹಾದಿಯಲ್ಲಿ ನಡೆಯುವಂಥ ಚಿಂತನೆಗೆ ನಾವು ಅಣಿಗೊಳ್ಳಲಿಕ್ಕೆ ಎಷ್ಟು ಕಾರಣ ಇದೆ ಎನ್ನುವುದನ್ನು ನಾವು ನಿರ್ಧರಿಸಬೇಕು. ಇಂತಹ ಒಂದು ಚಿಂತನೆ ಅಡಿಯಲ್ಲಿ ನಾವು ಬಂಟೇರು ಮಾತ್ರ ನಮ್ಮ ಮಾತ್ರ ಅತ್ತು ಮುಲ್ಪ ಪರ್ಪುನಂಚಿನ ಸುದೇ ನಮ್ಮ ನೇತ್ರಾವತಿ ಉಪ್ಪು ಅವು ಏರೆಗ್ಲ ಒಂಜಿ ಅಂಗಿಜ್ಜಂದೆ ಜಾತಿ ಮತ ಧರ್ಮದ ಭೇದ ಇಜ್ಜಂದೆ ನೀರನ್ನು ಕೊರ್ಪುಂಡು ದಾಯಂದು ಬಂಡ ಆಯ್ತ ಮಡಿಲ್ಡು ನಿರಂತರವಾಯನಂಚಿನ ನೀರ್ದ ಹೊಸರುಂಡು. ಅಂಚನೆ ನಮ್ಮ ಬಂಟೇರು ಪ್ರತಿ ಒಂಜಿ ಕೋಡಿಡ್ಲ ಪ್ರತಿ ಒಂಜಿ ಊರುಡ್ಲ ಬೇತೆ ಬೇತೆ ಸಾಧ್ಯಡು ಬೇತೆ ಬೇತೆ ಜನಾಂಗದುಡು ನಮ್ಮ ಬದುಕುನಕ್ಲು ನಮ್ಮ ಹೃದಯಡು ನಮ್ಮ ಮನಸ್ಸುಡು ನಿರಂತರವಾಯನಂಚಿನ ನಮ್ಮ ಉಡಲಿಡು ಅಂಚಿನ ಪ್ರೀತಿದ ವಾತ್ಸಲ್ಯದ ಹೊಸರು ನನಾತಿ ಹೆಚ್ಚಾಡು ಪನೊಂದು ಇನಿಮಂತನ ಕಾರ್ಯ ಇಲ್ಲಿ ಆಡನಲ್ಲ ಮಾಮಲ್ಲ ಕೆಲಸ ಬಂಡದು ನಮ್ಮ ಬಂಡ್ ಸಂಘದ ಮಾತೆರೆಗ್ಲ ಸೊನ್ಮೆನ ಸಂದ ಒಂದು ಎರಡು ಪಾತ್ರೆ ಅಂತವೆ. ಜೈ ಹಿಂದ್. ಲಯನ್ಸ್ ಕ್ಲಬ್ ಅನೇಕ ವೇದಿಕೆಯಲ್ಲಿ ಪಾತಿರೊಂದು ಎನಿ ಬಾರಿ ಪೊರ್ಲುದ ಶಬ್ದಗಳನ್ನು ಉಪಯೋಗಿಸುವ ಒಂದು ಕೇನೇರ ಬಾರಿ ಇಂಪು ಆಯ್ನ ಒಂದು ಹೊರಟು ಪಾತಿರಿಯರನ್ನ ಕೂಡ ಇದಕ್ಕೆ ತುಂಬ ಹೃದಯದ ಧನ್ಯವಾದವನ್ನು ಕೊರಂದು ಇನಿ ಬಯ್ಯದ ಕಾರ್ಯಕ್ರಮವನ್ನು ಸಂಪೂರ್ಣವಾದ ಸುಧಾರ್ಥ ಕೊರೈತನಾರು ನಮ್ಮ ಪ್ರೀತಿದ ನಮ್ಮ ಪೆರ್ನೆದ ನಮ್ಮ ಕೆ ರವೀಂದ್ರ ಶೆಟ್ಟರನ ಮಸ್ತ್ ಆತ್ಮೀಯರು ಅಣ್ಣ ನಮ್ಮ ಮತ್ತ ಮಲ್ಲ ಗದ್ದಿಗೇಡು ಅರೇನು ತೂಂದುಪ್ಪುವ ನಮ್ಮ ಪ್ರೀತಿದ ರೋಟರಿ ವಿಕ್ರಮ್ ದತ್ತ ರೋಟರಿ ಜಿಲ್ಲಾ ಗವರ್ನರ್ ಆದುಲ್ಲೇರು ಎಕ್ಸ್ ಮಿಲಿಟರಿಲ ಅಂದಾರೆ ಒರಿ ಯೋಧೆ ನಮ್ಮ ದುಂಬುದ ವೀರ ಆನಿದ ಯೋಧೆಲ ಅಂದ್ ಅಂಚನೆ ನಮ್ಮ ಇತ್ತ ದೆರ್ಲ ಕಟ್ಟಿದ ಭಾಗಡ್ ನಮ್ಮ ರೋಟೆಡ್ ಮಸ್ತ್ ಪುಗಡ್ತೇನು ಮಲ್ತೊಂದು ಪಿನಾರು ಇನಿತ ಬಯ್ಯದ ಕಾರ್ಯಕ್ರಮನ ಸುಧಾರ್ಥ ಕೊರ್ರೆ ನಮ್ಮ ಆಡ ಕೇಂದ್ರಿತ ಪುಡ್ಸೋತ್ ಮಲ್ತದ ಬಲ್ಲೆ ಬಂದು ಅಂಡ ಆರು ಕಾಂಡದ ಉದಿಪಾದಲ್ಲಿ ಹೆಸರು ಯಾನ್ ನಿಕ್ಲೊಟ್ಟಿಗೆ ಬತ್ತ ಸೇರುವೆ ಬಂದು ಆರು ನಮ್ಮೊಟ್ಟಿಗೆ ಬತ್ತ ಸೇರೊಂದೇರು ಕೊಡವರ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಅರೇನು ಸ್ವಾಗತಿಸ್ತಾ ಒಂದು ರೋಟರಿ ವಿಕ್ರಮ್ ದತ್ ರಡ್ ಪಾತೆರ. ಈಗ ಜಗತ್ತಿನಲ್ಲಿ ನಾವೆಲ್ಲ ಮಾತನಾಡೋದು ಒಂದೇ ವಿಷಯ, ಮಾನಸಿಕ ಒತ್ತಡ ಅಂತ. ನಿಮಗೆ ಆಶ್ಚರ್ಯ ಆಗಿರ್ಬೋದು, ಇಡೀ ಜಗತ್ತಿನಲ್ಲಿ 980 ಮಿಲಿಯನ್ ಜನರು, ನಮ್ಮ ಜನಸಂಖ್ಯೆ 980 ಮಿಲಿಯನ್ ಜನರು ಮಾನಸಿಕ ಒತ್ತಡದಿಂದ ಬಳಲುತ್ತಿದ್ದಾರೆ. ಅದರಲ್ಲಿ ನಮ್ಮ ದೇಶದಲ್ಲಿ ಸುಮಾರು 197 ಮಿಲಿಯನ್ ಜನರು ಮಾನಸಿಕ ಒತ್ತಡದಿಂದ ಬಳಲುತ್ತಿದ್ದಾರೆ. ಇದು ಬಹಳ ಆತಂಕಕಾರಿಯಾದ ವಿಷಯ. ಇದಕ್ಕೆ ಮುಖ್ಯವಾದ ಕಾರಣ ನಾವು ಇಂಗ್ಲೀಷ್ನಲ್ಲಿ ಹೇಳ್ತೇವೆ ನಾಡಿ ಅಂತ, NADI. ಅಂದರೆ N ಅಂದರೆ ನಿಕೋಟಿನ್, A ಅಂದರೆ ಅಡಿಕ್ಷನ್, D ಅಂದರೆ ಡ್ರಗ್ಸ್. 4ನೇ ಇಂಪಾರ್ಟೆಂಟ್ ಮಾತು ಯಾವುದಂದರೆ ಅದು ಇಂಟರ್ನೆಟ್ ಅಡಿಕ್ಷನ್ ಅಂತ I. ನಾನು ಯಾಕೆ ಈ ಮಾತನ್ನು ಇವತ್ತು ಇಲ್ಲಿ ಉಲ್ಲೇಖ ಮಾಡ್ತೇನೆ ಅಂದರೆ ಭಾಳ ಆತಂಕಕಾರಿಯಾದ ವಿಷಯ. ನಮ್ಮ ಭಾರತ ದೇಶ ಇಡೀ ಜಗತ್ತಿನಲ್ಲಿ ಮಾನಸಿಕ ಒತ್ತಡದಿಂದ ಬಳಲುತ್ತಿರುವವರಲ್ಲಿ ನಂಬರ್ 1 ದೇಶ. ಇದು ಯಾಕೆ ಆಗ್ತದೆ ಅಂದರೆ ಕೇವಲ ಅಡಿಕ್ಷನ್, ಅದು ಡ್ರಗ್ಸ್ ಇರಲಿ ಅಥವಾ ನಿಕೋಟಿನ್ ಸಂಬಂಧಪಟ್ಟ ಒಂದು ವ್ಯಸನ ಇರಲಿ, ಅದಕ್ಕಿಂತಲೂ ಜಾಸ್ತಿಯಾಗಿ ಮುಖ್ಯವಾಗಿ ಇರುವಂಥ ಕಾಯಿಲೆ ಅಂದರೆ ಇಂಟರ್ನೆಟ್ ಅಡಿಕ್ಷನ್. ಇವತ್ತು ಭಾಳ ಸಂತೋಷ ಆಗ್ತಾ ಇದೆ, ಯಾಕೆಂದರೆ ಇವತ್ತು ನಾನು ನೋಡ್ತಾ ಇದ್ದೆ ಈ ಒಂದು ಸಭೆಯಲ್ಲಿ ಮೊಬೈಲ್ ಯೂಸ್ ಮಾಡುವವರ ಸಂಖ್ಯೆ ಯಾರೂ ಇಲ್ಲ, 1-2 ಜನರನ್ನು ಬಿಟ್ಟರೆ. ಜನರಲಿ ಆಗಿ ನಾವು ಯಾವ ವೇದಿಕೆಯಲ್ಲಿ ಕೂತ್ಕೊಂಡು ನೋಡಿದರೆ ಎಲ್ಲರೂ ಅವರವರು ಮೊಬೈಲಲ್ಲಿ ಬ್ಯುಸಿ ಇರ್ತಾರೆ. ಸೊ ಅದಕ್ಕೋಸ್ಕರ ಇಲ್ಲಿನ ಆಯೋಜಕರಿಗೆ ಮುಖ್ಯವಾಗಿ ಅಭಿನಂದನೆಯನ್ನು ಕೋರ್ತಾ ಇದ್ದೇನೆ. ಯಾಕೆ ಹೇಳ್ತೇನೆ ಮಾತಂದರೆ, ಮಾನಸಿಕ ಒತ್ತಡ ಬರೋದು ಇಂಟರ್ನೆಟ್ ಅಡಿಕ್ಷನಿಂದ ಅಂತ ಹೇಳ್ತಾ ಇದ್ದೇನೆ. ಮುಖ್ಯವಾಗಿ ಸ್ವಿಟ್ಜರ್ಲ್ಯಾಂಡ್ನಲ್ಲಿ ಈ ಒಂದು ಒತ್ತಡದಿಂದ ಹೊರಗಡೆ ಬರಲಿಕ್ಕೆ ಬಹಳಷ್ಟು ಕಾರ್ಯಕ್ರಮಗಳನ್ನು ಈಗ ಹಮ್ಮಿಕೊಳ್ತಾ ಇದ್ದಾರೆ. ಅದರಲ್ಲಿ ಆಟೋಟ ಸ್ಪರ್ಧೆಯು ಒಂದು. ಇವತ್ತು ಈ ಹರೆಕಳದಲ್ಲಿ ಈ ಒಂದು ಕ್ರೀಡೆಯ ಮೂಲಕ
ಏನು ನಮ್ಮಲ್ಲಿ ಮಾನಸಿಕ ಒತ್ತಡ ಇದೆ, ಈ ಯಕ್ಷಗಾನ ಇರಲಿ, ನಮ್ಮ ಈ ಭೂತಾರಾಧನೆ ಇರಲಿ ಅಥವಾ ಕಂಬಳ ಇರಲಿ, ಇವೆಲ್ಲ ಬೇಸಿಕಲಿ ಏನಂದರೆ ನಮ್ಮಲ್ಲಿರುವ ಈ ಮಾನಸಿಕ ಒತ್ತಡ, ಈ 4 ಕಲೆಯನ್ನು ನೋಡುವಾಗ ಅಲ್ಲಿರುವ ಎಲ್ಲ ಪ್ರೇಕ್ಷಕರಿರಲಿ ಅಥವಾ ಅಭಿಮಾನಿಗಳಿರಲಿ, ಇವರು ಯಾರು ಕೂಡ ಆ ವೇದನೆಯಿಂದ, ಆ ಮಾನಸಿಕ ಒತ್ತಡದಿಂದ ಹೊರಬಂದವರು ಇರ್ತಾರೆ. ಸೊ ಇದಕ್ಕೋಸ್ಕರ ಈ ಒಂದು ಕಾರ್ಯಕ್ರಮ ನಿರಂತರವಾಗಿ ಹಲವು ಸಂಘ ಸಂಸ್ಥೆಗಳು ಈಗ ನೋಡಿರ್ಬೋದು, ಕೆಸರುಗದ್ದೆಯ ಕಾರ್ಯಕ್ರಮ ಇರಲಿ ಅಥವಾ ಆಟೋಟ ಸ್ಪರ್ಧೆ ಇರಲಿ, ಇದರ ಮಾಡುವ ಮೂಲ ಉದ್ದೇಶ ಈ ಕಾಲಘಟ್ಟದಲ್ಲಿ ಈ ಮಾನಸಿಕ ಒತ್ತಡದಿಂದ ಹೊರಬರಲು, ಅದರಿಂದ ಒಂದು ನಮಗೆ ಒಂದು ನೆಮ್ಮದಿ ಕೊಡುವಂಥ ಈ ಒಂದು ಕಾಲಘಟ್ಟದಲ್ಲಿ ಇಂಥ ಕಾರ್ಯಕ್ರಮವನ್ನು ಆಯೋಜಿಸಿದಂತಹ ಹರೇಕಳ ಈ ಬಂಟರ ಸಂಘಕ್ಕೆ ಅಭಿನಂದನೆಯನ್ನು ಕೋರುತ್ತಾ, ಬಹಳ ವಿಶೇಷವಾಗಿ ಇವತ್ತು ಕೆಲವು 5-6 ಸಾಧಕರನ್ನು ಸನ್ಮಾನಿಸಿದಿರಿ. ಯಾಕೆಂದರೆ ಇವರು ತೆರೆಯ ಮರೆಯಲ್ಲಿರುವವರು, ಬಹಳಷ್ಟು ದುಡಿದು ತಮ್ಮ ಜೀವನವನ್ನು ಎಲ್ಲ ನಮ್ಮ ಕುಟುಂಬಕ್ಕೆ ಇರಲಿ ಅಥವಾ ನಮ್ಮ ಗ್ರಾಮಕ್ಕಿರಲಿ, ಆ ಗ್ರಾಮದ ಒಳಿತಿಗಾಗಿ ನಿರಂತರವಾಗಿ ಸೇವೆ ಮಾಡುವಂಥವರನ್ನು ಇವತ್ತು ಸನ್ಮಾನಿಸಿದ್ದೀರಿ. ವಿಶೇಷವಾಗಿ ಈ ಒಂದು ಸನ್ಮಾನ ಕಾರ್ಯ ಮಾಡಿದ್ದಕ್ಕೆ ಈ ಸಂಘಟಕರಿಗೆ ಮತ್ತೊಮ್ಮೆ ಅಭಿನಂದನೆ ಕೋರುತ್ತಾ, ಇವತ್ತು ಈ ಒಂದು ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾಗಿರಲಿ. ಬೆಳಗಿನಿಂದ ಸಾಯಂಕಾಲ ನಡೆಯುವಂಥ ಈ ಕಾರ್ಯಕ್ರಮದಲ್ಲಿ ಯಾವ ವಿಘ್ನ ಬರದೆ ಅತ್ಯುತ್ತಮವಾಗಿ ನಡೆದು ಕಾರ್ಯಕ್ರಮವನ್ನು ಯಶಸ್ವಿಯಾಗಲಿ. ಹಾಗೂ ನನ್ನನ್ನು ವಿಶೇಷವಾಗಿ ಇಲ್ಲಿ ಕರೆದು ನಮ್ಮ ಆತ್ಮೀಯರಾದ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಇವತ್ತು ನಾನು ರೋಟರಿಯಲ್ಲಿ ಏನಿದ್ದೇನೆ ಅದಕ್ಕೆ ಮುಖ್ಯ ಕಾರಣಕರ್ತರು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಅವರಿಗೆ ನಾನು ಅಭಿನಂದನೆಯನ್ನು ಕೋರಿಸಿ ಈ ಅವಕಾಶಕ್ಕೆ ವಂದಿಸಿ ನನ್ನೆರಡು ಮಾತನ್ನು ನಿಲ್ಲಿಸ್ತೀನಿ. ಜೈ ಹಿಂದ್, ಜೈ ಭಾರತ್. ವಿಕ್ರಮ್ ದತ್ತಿರ್ನ ನಮ್ಮ ಏಪಲ ಬಾರಿ ಕೈತಲಿಡ್ದು ತೂತ ಇಟ್ಲ ನಮ್ಮ ರವೀಂದ್ರ ಶೆಟ್ರಿನ ಒಂಜಿ 50 ವರ್ಷದ ಪುಟುಬರ್ಬದ ಸೆಲೆಬ್ರೇಷನ್ ಅವ್ರನ್ನ ಮುಂಚೂಣಿಡು ಒಂಜಿ ಪಾತ್ರ ಇತ್ತಂಡು ಆಯ್ತು ಒಂಜಿ ಜವಾಬ್ದಾರಿ ನಮ್ಮಲ್ಲ ಪುಗೆಲ್ಗೆ ಪಾರ್ದಿತ್ತೇರು. ಸೊ ನಮ್ಮ ಮಾತೆಲ್ಲ ಒಟ್ಟು ಸೇರೊಂದು ಬೆಂದದಿತ್ತುಂಡಲ್ಲ ಅವ್ರನ್ನ ಬಗ್ಗೆ ಕೆಲವು ವಿಷಯ ಹೆಂಗೆ ಇತ್ತೇನೆ ಗೊತ್ತಾಯಿನಿ. ಅವ್ರು ಒರ್ರಿ ಎಕ್ಸ್ ಮಿಲಿಟರಿ ಫಂಡ್ರಲ್ಲಿ ಹಿಂಗೆ ಮಸ್ತ್ ಪೆರ್ಮೆ ಒಂದುಂಡು. ಆತ ತಂದೆ ನಮ್ಮ ಜಿಲ್ಲಾ ಮಟ್ಟದ ಸೈನಿಕರನ್ನ ಸಂಘದ ನಿಕಟಪೂರ್ವಕ ಅಧ್ಯಕ್ಷರು ಜೋರೇಣ ಚಪ್ಪಾಲೆ ದೊಟ್ಟುಗಾರೇನು ಪ್ರೋತ್ಸಾಹಿಸ್ತಾ ಹೋಗ ಬಂದಿಲ್ಲ. ದಯಪನ್ನಾಗ ಒಂದು 6 ವರ್ಷ ಸೈನ್ಯೋಡು ಬೇಲೆ ಮಲ್ತದ್ದು ಇನಿ ಊರುಡು ಬತ್ತದು ಕೂಡ ಈ ರೋಟರಿ ಅತನ ಲಯನ್ಸ್ ಸಂಸ್ಥೆ ಸಮಾಜಡಿ ಎಡ್ಡೆ ಕೆಲಸ ಕಾರ್ಯವನ್ನು ಮಲ್ಪನಂಚಿನ ಒಂಜಿ ಸಂಘ ಸಂಸ್ಥೆ ಕೂಡ ಸೇರೊಂದು ಅಲ್ಪ ಸೇವೆ ಮಲ್ದಿನ ಯಾರೋಜಿ ಭಾರತದ ಜನಕ್ಲೇನ ನಾನು ಊರುಡ್ಲ ಹೋದು ಸೇವೆ ಮಲ್ಪಗ ಬಂದು ನಿರಂತರವಾದ ಸೇವೆ ಮಲ್ತೊಂದು ಇನಿ ಗವರ್ನರ್ ಬಂತಿನ ಒಂಜಿ ಜಾಗಿಗಾರ ಎತ್ತದಿರು ಒಂಜಿ ಬಾರಿ ಆ ಲಯನ್ಸ್ ಬೊಕ್ಕ ರೋಟರಿ ಇತ್ತನಕ್ಲೆ ಗೊತ್ತು ಬಾರಿ ಮಲ್ಲ ಒಂಜಿ ಪೊಸಿಷನ್ ಆ ಪೊಸಿಷನ್ ಗೆತ್ತೋಡು ನಾಂಡ ನಿರಂತರವಾಗಿ ನಂಚಿನ ಶ್ರಮ ಪ್ರಯತ್ನ ಬೊಕ್ಕ ಆಯ್ತಾ ಇನ್ವಾಲ್ವ್ಮೆಂಟ್ ಬೋಡು. ಸೊ ನಮ್ಮ ಪ್ರೀತಿದ ನಮ್ಮ ಮುಖ್ಯದ ರೋಟೇರಿಯನ್ ವಿಕ್ರಮ್ ದತ್ತರೆ ಈ ಒಂಜಿ ಕಚ್ಚುಕು ಬೈದಿನ ತುಂಬ ಹೃದಯದ ಧನ್ಯವಾದಗಳು ಪುಡ್ಸೋತ್ ಮಾಡ್ತಾ ಇದ್ದೀನಿ. ಥ್ಯಾಂಕ್ ಯು ಸೋ ಮಚ್. ಕಾರ್ಯಕ್ರಮನು ತುಂಬ ತೊಂದಲ ಬಂದಲೆ ನನ್ನ ತುಂಬು ಸಾಧಕರಿನ ಮನಾದಿಗೆ ಮಲ್ಪಿನ ಪನಗ ಎಕಡೆ ಒಂಜಿ ರೌಂಡ್ ಆಂಡ್ ನಮ್ಮ ಕೆಲವು ಎಲ್ಲಿ ಕಿನ್ನಿ ಜೋಕುಲು ಸಾಧಾರಣ ಮಲ್ದ SLC ಒಂದು ಜಡ್ಡ ರೀತಿಡ್ ಸ್ಕೋರ್ ಮಲ್ಪಿನ ಮುಖ್ಯನ ಮಾರ್ಕ್ಸ್ ದೆಪ್ಪನ ಮುಖ್ಯನ ಅಕ್ಲಿನಿ ಒಂಜಿ ಮಲ್ಲಗದಿಗಿಡು ಸ್ವಾಗತ ಮಲ್ಪರೆ ಉಲ್ಲ ಅಂಚನೆ ಏನು ಎಕಡೆ ಪನ್ಲೇಕನೆ ನಮ್ಮೊಂಜಿ ದೇವಸ್ಥಾನದ ಬ್ರಹ್ಮಕಲಶದ ಸಮಯಡೋರಿ ನೀರಾವರಿ ಸಚಿವೆ ಅದು ರಾತ್ರಿ ನಡುರಾತ್ರಿ ಒಪ್ಪಾಡು ಕಾಣೆ 4 ಗಂಟೆ ಒಪ್ಪಾಡು ಪೊರ್ಲುದ ನೀರು ಖಾಲಿ ಆಂಡ ವಿಜಯನಲ್ಪ ರೆಡಿ ಅಂಚಿನ ವಿಜಯನಲ್ಲಿ ಇತ್ತೆ ಯಾರು ನಮ್ಮೊಟ್ಟಿಗೆ ಪ್ರತ್ಯಕ್ಷ ಆಗ್ತಾರೆ ಎಕಡೆ ಇಜ್ಜಾಂಡಾರು. ಸೊ ಅಂಚಿಡದಾರ ಅರೆಲ್ಲ ಈ ಒಂಜಿ ನಮ್ಮ ಊರದ ಜನಕ್ಲನ್ನ ಎದುರುಡು ಪನ ನಮ್ಮ ಊರದಕ್ಲನ್ನ ಎದುರುಡು ಅದೊಂಜಿ ಮನಾದಿಗೆ ಮಲ್ಪ ನಮ್ಮ ಊರುಡು ಕೆಲವೇರಿನ ಸಾಧಕರನ್ನು ಗುರುತಿಸ ಮಾತ ಒಂದೊಂಜಿ ರೀತಿಯ ಸಾಧಕರೇ ಕೆಲವೇರಿನ ಗುರುತಿಸ ಒಂದು ನಮ್ಮ ಪ್ರತಿ ವರ್ಷ ದುಮ್ ಪೋಂದಿಲ್ಲ ನನ್ನ ಬರ್ಪಿ ವರ್ಷ ಕೊಡೊಂಜಿ ಆತ ಜೋಕ್ಲಿ ನಮ್ಮ ಗುರುತಿಸಾರವುಲ್ಲ ಆ ಜೋಕಲ್ನ ಪುದರ್ ಮಾಧವ ಬೊಕ ಸುರೇಖಾ ಮೇರ್ನ ಆಕ್ಚುಲಿ ಮಗಳ ನಂಚಿನ ಸಮೃದ್ಧಿ ಮೇರ್ 10ನೇ ಕ್ಲಾಸ್ SLC 85% ಬರ್ತದೆ ಒಂಜಿ ಹೆಮ್ಮೆ ಕನದೇರು ಮೇರೆಲ್ಲ ಈ ಒಂಜಿ ವೇದಿಕೆಗೆ ಎತ್ತೊಂದುಲ್ಲೆ ಮೊದಲೇ ನಮ್ಮ ಪ್ರೀತಿದ ವಿಜಯಕುಮಾರ್ ಶೆಟ್ಟಿ ಉಳಿದೊಟ್ಟು ಆದರ್ಶ ಕೃಷಿಕರು ಕೆ ರವೀಂದ್ರ ಶೆಟ್ಟಿ ಉಳ್ಳಲಂಬೇರ್ನ ಮೋಕೆದ ಉಳಿದೊಟ್ಟು ಮೇರ್ನ ಮೋಕೆದ ಮೆಗ್ಗಿ ಅಂದ್ ದೊಡ್ಡಪ್ಪ ನಮಗೆ ಪಲಯಲ ಅಂದ್ ಕಸಿನ್ ಅಂಡಲ್ಲ ಅಕ್ಲ ಇಂಚ ಉಪ್ಪುನಾಗ ಸ್ವಂತ ಪಲಯಲಕನೆ ಉಳ್ಳೇರು. ಈ ವರ್ಷ ರವೀಂದ್ರ ಶೆಟ್ಟಿನ ಅವ್ರನ್ನ ಸ್ಕೂಲ್ದ ಪೂರ ಜೋಕ್ಲಿನಲ್ಲಿ ತೊಂಬತ್ತದ್ದು ವಿಜಯನೊಟ್ಟಿಗೂ ಸೇರೊಂದು ವಾರಿ ಶೋಕದ ಒಂಜಿ ಕಂಡೋಡು ಕೆಸರಡು ಒಂಜಿ ದಿನ ಮಲ್ದೇರು ಅದೇ ರವಿಯನ್ನ. ಸೊ ಐಕಲ ನಮಕ್ ಈ ಊರುಡ್ದು ಪೂರ್ಣ ಪ್ರಮಾಣದ ಸಹಕಾರ ಕೊಡ್ತಿನಾರು ವಿಜಯಕುಮಾರ್ ಶೆಟ್ಟಿ ಉಳಿದೊಟ್ಟು ನನ್ನ ದುಂಬುಗಳ ನಮ್ಮೊಂದು ಬೈದಿನಂಚಿನ ಅರ್ಧನಾರೀಶ್ವರ ದೇವಿಯರು ಅಂಚನೆ ದತ್ತು ಸ್ವೀಕಾರ ಮಲ್ತದ ಪಣ್ಣಗನಿಗೆ ಗೊತ್ತೇ ಉಂಡು ಅವೇ ಎಂಚ ಅಂದ್ ತಿಂಗಳು ವರ್ಷಕ್ಕೆ ಇಟ್ಕೊರ್ರೆ ಅಂಚದನ ಆಂಡ 13 ಎಕರೆಡ್ 6 ಕೃಷಿ ಮಲ್ತೊಂದುಲ್ಲೇರು. ಈ ಸಂದರ್ಭಡವು ಗ್ರೇಡ್ ದಯಪಣ್ಣಗ ಇತ್ತೀಚಿನ ದಿನಟು ಜನ ಇಜ್ಜಿ ಖಾಲಿ ಮಿಷನರೀಸ್ನೇ 13 ಎಕರೆ ಭೂಮಿ 6 ಕೃಷಿ ಮಲ್ತೊಂದು ಪಿನಂಚಿನ ಒಂಜಿ
ಯೋಗ್ಯ ಆದರ್ಶ ಕೃಷಿಗೆ ನನ್ನ ದುಂಬುಗಳ ಇರ್ನ ದುಂಬದ ಉಜ್ವಲ ಜೀವನ ಎಡ್ಡೆ ಪಂಪಿನ ಎಡ್ಡೆಪ್ಪದೊಟ್ಟಿಗೂ ಇತ್ತೆ ಕಿನ್ಯ ಪುಟಾಣಿಲಿಗೆ ಪ್ರತಿಭಾ ಪುರಸ್ಕಾರ ಕೊರಿಯರೆ ದುಂಬು ಪೋಂದಿಲ್ಲ. ಸುರೇಖ ಮಾಧವ ಕಾಜವ ಮಂಜರಿನಾರು ಮೇರನೆಯಾನಿ ವೇದಿಕೆಗೆ ಬರಮಲ್ತಂದುಲ್ಲ ಸಮೃದ್ಧಿ ಅಂಚನೆ ಶುಭ ವಿಜಯ ಕುಮಾರ್ ಶೆಟ್ಟಿ ಉಳಿದೊಟ್ಟು ಮೇರ್ನ ಮಗಳೈನಂಚಿನ ಭೂಮಿಕಾ ವಿ ಶೆಟ್ಟಿ ಮೇರ್ನ 10ನೇ ಕ್ಲಾಸ್ 85% ಬೈದೇರು ಮೇರೆಗ್ಲೆ ಎಂಕ್ಲೆನ ಹರೆಕಾಳ ಬಂಟರ ಸಂಘದ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್ ಪನೊಂದುಲ್ಲ. ಮಾತೇರ್ನಾಲೆ ಒಂಜಿ ಚಪ್ಪಾಳೆ ಮಸ್ತ್ ಬೋರ್ಡ ಪುಂಡು ಮುಲ್ಪ ಇಂಚೆನೆ ಬರ್ಪಿನಂಚಿನ ವಿದ್ಯಾಭ್ಯಾಸಗಳ ನಾನಾತ್ ಪುದರನ್ನು ಕನಾವಡು ಪನೊಂದು ಈ ಒಂಜಿ ಜೋಕ್ಲೆಗ್ ಸಮೃದ್ಧಿ ಆ್ಯಂಡ್ ಭೂಮಿಕಾ ಮಕ್ಕಳಿಗೆ ಹರೆಕಳ ಬಂಟರ ಸಂಘದ ಪರವಾದ ಹೃತ್ಪೂರ್ವಕ ಕಂಗ್ರ್ಯಾಚುಲೇಷನ್ಸ್ ಪನೊಂದು. ಇತ್ತೆ ಕಾರ್ಯಕ್ರಮ ಅವೊಂದು ನಂಚಿನ ನಮ್ಮ ಉದಿಪನದಲ್ಲಿ ನಡತೊಂದು ಪಿನಿ ಮೊದಲ ಮಾರು ದಿವಂಗತ ಪ್ರಹ್ಲಾದ ರೈ ವೇದಿಕೆಡ್ ಅಂಚನೆ ನನ್ನ ಗೊಬ್ಬುದ ಪಂತ ನಡಪೆರೊಪ್ಪಿನಂಚಿನ ಕ್ರೀಡಾಂಗನ ಸುಲೋಚನಾ ಅನಂತ ಪದ್ಮನಾಭ ಹೆಗಡೆ ವೇದಿಕೆ ಅಂಚನೆ ಇನ್ನಿತ ಈ ವೇದಿಕೆದ ಪುದಾಡುಪಿನಾರು ಮೊದಲ ಮಾರು ದಿವಂಗತ ಪ್ರಹ್ಲಾದ ರೈಕಲು ನಮ್ಮ ಈ ಒಂದು ಹರೇಕಳ ಬಂಟರ ಸಂಘದ ಸ್ಥಾಪಕ ಅಧ್ಯಕ್ಷர்களாந்து ಬಂದುಲೆ ನನ್ನ ಕೆಲವೇ ಕ್ಷಣಟು ನಮ್ಮ ಈ ಒಂದು ಗೊಬ್ಬುದ ಪಂತ ಶುರು ಆಪೇಕ್ ದುಂಬು ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷರಾತಿನಾರು ನಮ್ಮ ಮುಖ್ಯದ ನಮ್ಮ ಪ್ರೀತಿದ ನಮ್ಮ ಊರದ ಶ್ರೀ ಮಹಾಬಲ ಹೆಗಡೆ ಡೆಬ್ಬೇಲಿ ಅಡ ಆರು ಪನೊಂದುಲ್ಲೇರು ಯಾನ್ ಬಡ್ಚಿ ಮಾರಾಯ ನಮ್ಮ ಹರೇಕಳ ಬಂಟರ ಸಂಘದ ಅಧ್ಯಕ್ಷರು ಬಡ್ಸಿಗೆ ಪಾತಿರ್ನ ಪಂಡಗ ಆರು ಗುಲ್ನಾಲ್ ತರದೆ ನಿಕ್ಲಿಗೆ ಮಾತೆರೆಗ್ಲ ಕೈದಿರ್ತದ ಯಾನುಲ್ಲ ಅದು ಅಂತ ಹೇಳಿದಾರ ನಮ್ಮ ಉಳ್ಳಾಳ ಒಳೆಯ ಬಂಟರ ಸಂಘದ ಅಧ್ಯಕ್ಷರೇನೆಂಚಿನ ನಮ್ಮ ಪ್ರೀತಿದ ನಮ್ಮ ಪೆರ್ಮೆದ ಒರಿ ಪ್ರಗತಿಪರ ಕೃಷಿಗೆ ಇಡೀ ಇಲ್ಲದ ಸುತ್ತಮುತ್ತ ಓಲು ತುಂಡ್ಲ ಬಜ್ಜೆದ ರಾಶಿಯ ತೋಜುನಿ ಪಿರೋದ ಗುಡ್ಡೆಡ್ಲ ಬಜ್ಜೆ ಎದುರುದ ತೋಟೋಡ್ಲ ಬಜ್ಜೆ ಎಡತ ಮಡ್ದಿಡ್ಲ ಬಜ್ಜೆ ಬಲತ ಮಡ್ದಿಡ್ಲ ಬಜ್ಜೆ ಜಾಲಿಡ್ಲ ಬಜ್ಜೆ ಅಟ್ಟೋಡ್ಲ ಬಜ್ಜೆ ಅಂಚಿನ ಒಂಜಿ ಬಜ್ಜೆದ ರಾಶಿಡೆ ಒಪ್ಪಿನಾರು ನಮ್ಮ ಮೋಕೆದ ನಮ್ಮ ಪ್ರೀತಿದ ಬಂಟರ ಸಂಘ ಉಳ್ಳಾಳ ಒಳೆಯ ಒಂದೆತ ಅಧ್ಯಕ್ಷರೇನೆಂಚಿನ ಶ್ರೀ ಸುರೇಶ್ ಚೌಟ ಕಕ್ಕೆ ಮಜಲ್ ಇತ್ತೆ ಅರೆಡ್ದು ರಡ್ಡು ಮಾತೆರ ನಮ್ಮ ಬಂಟ ಸಮಾಜ ಕೃಷಿನ ಅವಲಂಬಿತವಾಯಿನಂಚಿನ ಒಂಜಿ ಸಮಾಜ. ನಮ್ಮ ಹಿರಿಯಕ್ಕಳು ಪೂರ ಕೃಷಿತೆ ದುಂಬು ಬತ್ತನಕ್ಲು ಇನ್ನು ಕೃಷಿ ಪ್ರಧಾನವಾಯಿನ ದೇಶಡು ನಮ್ಮ ಬಂಟೆರೆ ಬುಳೆ ಬೆಂತನಾತ್ ಬೇತೆವ ಸಮಾಜದಕ್ಲ ಬೆಂದು ಪೆರೆ ಸಾಧ್ಯ ಇಜ್ಜಿ ದಯಬಂಡ ಬಂಟೆರೆಗೆ ಮಾತೆರೆಲ್ಲ ಒಟ್ಟು ಪಾಡೊಂದು ಒಂಜಿ ಪೋಪುನಂಚಿನ ಒಂಜಿ ಮಲ್ಲ ಗುಣ ದೈವತ್ವ ಅವು ನನಗೆ ರಕ್ತಗತವಾದೇ ಬೈದನು ಬಂದುಲೆ ಇನಿ ನಮ್ಮ ಸಾಗುವಳಿ ಮನಪೆರ ಅಸಾಧ್ಯವಾಯಿನ ದಿನಟ್ಲ ಕೆಲವೊಂದು ಜನಕ್ಕಳು ಭಾರಿ ಪೊರ್ಲುಡೆ ಸಾಗುವಳಿ ಮಲ್ತೊಂದುಲ್ಲೇರಿ ಅಕ್ಲು ಇತ್ಯಾದ ಹೊಸತು ಮಿಷಿನರಿಲಿ ಉಪಯೋಗ ಮಲ್ತದೆ ಮಲ್ಲ ರೀತಿಯ ಮಲ್ಪುಣಕ್ಲ ಉಳ್ಳೇರಿ ಕೃಷಿ ಇತ್ತನಾಥ ಖುಷಿ ಬೇತೆ ಬಿಟ್ಲ ಇಜ್ಜಿ ಬಂದಲೆ ಇನಿ ನಮ್ಮ ಒಂಜಿ ಸಮಾಜಡು ತರಜೆತ್ತದ ಉಂತದ ಅಂದ್ಬಂಡ ನಮ್ಮ ಬೆನ್ನೆಲುಬು ಕೃಷಿ ನನ್ನ ಕೆಲವೊಂಜಾತ ಗೊಬ್ಬಲು ಈ ಕಂಡೋಡು ನಡಪೆರಂಡು ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘಡು 14 ಗ್ರಾಮಡು ಹರೆಕಲ ಗ್ರಾಮ ಸಮಿತಿ ಬಾರಿ ಬೆಂತನ ಒಂಜಿ ಗ್ರಾಮ ನೆಟ್ಟ ಜವಾಬ್ದಾರಿ ಬಂಡ ಈ ಗ್ರಾಮಡ್ದು ನನಗೆ ಉಳ್ಳಾಲ ಗ್ರಾಮ ಉಳ್ಳಾಲ ವಲಯಗೂ ಅಧ್ಯಕ್ಷರನ್ನು ಕೊಡ್ತಾನಂಚಿನ ಗ್ರಾಮ ರವೀಂದ್ರ ಶೆಟ್ಟಿ ಉಳಿದಟ್ರು ಮೇಲಿನ ಅಧ್ಯಕ್ಷದ ಅವಧಿಡಿ ಮಸ್ಸು ಬೇಲೆಲು ಬಂಡರ ಸಂಘಗಳು ಆತನು ಅಂಜನೆ ಮಾತಾ ಪದಾಧಿಕಾರಿನಕ್ಲ ನೆಕ್ಕೆ ಉಳ್ಳಾಲ ವಲಯ ಬಂಡರ ಸಂಘಗೂ ಸಹಭಾಗಿತ್ವವನ್ನು ಕೊಡ್ತಾನಕ್ಲು ನನಗೆ 2013 ಸನ್ಮಾನ್ಯ ವಿವೇಕ್ ಶೆಟ್ಟರನ ನೇತೃತ್ವಡು ಬಂಟರ ಸಂಘದ ಸಭಾಭವನ ನಿರ್ಮಾಣ ಅಂಡು ನನ್ನ ಬರ್ಪಿನ ವರ್ಷ 2025ಕ್ಕೆ ನಮ್ಮ ಬೆಳ್ಳಿ ಹಬ್ಬದ ಸಂಭ್ರಮಡೋಲ್ಲ ಈ ಸಂದರ್ಭಡು ಕೆಲವೊಂದು ಆತ ಬೇಲೆಲು ಬಾಕಿತ್ತಿನೇನು ಮಲ್ತದು
నేను సమాజకు అర్పణ మల్పడం పనపడ ఉద్దేశుడు ನಮ್ಮ ಪ್ರತಿ ಗ್ರಾಮಗಳ ಭೇಟಿ ಕೊರೊಂದುಲ್ಲ ಮುರಣಿ ಅರೆಕಲ ಗ್ರಾಮಗಳ ಭೇಟಿ ಕೊಡ್ತಾ ಆಲಿಯಂಗೆ ಬರ್ರೆ ಆತಜಿ ಬಂದುಲೆ 28ನೇ ವರ್ಷದ ಈ ಕಾರ್ಯಕ್ರಮಡು ನಮ್ಮ ಬಂಟೆರ ಸಂಘಡು ಒಂಜಾತ ಬೇಲೆಲುಂಡು ಲಿಫ್ಟ್ ದಾವಡ್ ಮಿತ್ತದ ಸಭಾಂಗಣದ ಫ್ಲೋರಿಂಗ್ ಸೀಲಿಂಗ್ ಅಂಜನೆ ಬೇತೆ ಬೇತೆ ಕಾಮಗಾರಿಗಳು ಆಯ್ರಂಡು ಸುಮಾರು 75 ಲಕ್ಷ ರೂಪಾಯಿದ ಎಸ್ಟಿಮೇಟ್ ಉಂಡು ಈ ದುಡ್ಡು ನಮ್ಮ ಸಮಾಜದ ಕಲೆ ಕೊರಡು ಆಣಿದ ನಮ್ಮ ಬಿಲ್ಡಿಂಗ್ ಆಪ್ನ ಸಂದರ್ಭಡು ಕೆಲವೊಂದು ಜಾತಿ ಜನಕ್ಲೇನೆ ನಮ್ಮ ಗುರುತಿಸ ಅಸಾಧ್ಯವಾದ ಇತ್ತು ನಮ್ಮ ಈ ಗ್ರಾಮಡು ಇತ್ತದು ಇದೇ ಊರುಡು ನನಗೆ ನಮ್ಮ ಬಂಟೆರ ಸಂಘಗೂ ಸಹಾಯ ಮಲ್ಪನಂಚಿನ ಒಂಜಿ ವ್ಯವಸ್ಥೆ ಇತ್ತಿನಕ್ಲೇನೆ ಗುರುತಿಸಾದು ನಮ್ಮ ಅಕಲ್ನ ಮುಖೇಂತರ ಅಕಲ್ನ ಒಂಜಿ ಫೋಟೋನು ಹಾಲ್ಡ್ ಪಾಡ್ನ ಒಂಜಿ ಭರವಸೆನ ಕೊಡ್ದು ಅಕಲ್ನ ನಮ್ಮ ದುಡ್ಡುನು ಕೇಂದ್ರಂಚಿನ ವ್ಯವಸ್ಥೆನೆ ನಮ್ಮ ಜೀವನದ ನೆಕ್ಕೆ ಪೂರಕವಾದ ನಿಖಲು ಮಾತೆಲ್ಲ ಸಹಕಾರ ಕೊಡೋದು ಬಂಟೆರ ಸಂಘ ಉಲಾಲ ವಲಯದ 25ನೇ ವರ್ಷದ ಬೆಳ್ಳಿ ಹಬ್ಬದ ಸಂದರ್ಭಡು ನಮ್ಮ ಕೆಲಸಲು ಬಂಟೆರ ಸಂಘದ ಕೆಲಸಲು ಪೂರ್ವ ಆಂಡಿಗೆ ಏನು ಪರಪಲ ಕೀರ್ತಿಗೆ ವಾಜನರ ಮಾಡೋದು ಪಣದು ಇನಿತ ಈ ಕಂಡದಂಜಿ ದಿನದ ಈ ಕಾರ್ಯಕ್ರಮ ಈ ಗ್ರಾಮದ ದೇವರಾಯನ ಅರ್ಧನಾರೀಶ್ವರರು ಅಂಜನೆ ಈ ಗ್ರಾಮಡು ನಮ್ಮೊಂದು ಮೈದಿನ ದೈವಲೆಗೆ ಏನು ತರತಕ್ಕಾದ ಈ ಕಾರ್ಯಕ್ರಮ ಪೊರ್ಲುಡೆ ನಿರ್ವಿಘ್ನವಾದ ನಡತದೆ ಸಮಾರೋಪ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ಆವಡನ್ನು ಪಣಂದು ತೇವಡ ನಟ್ಟೊಂದು ಎನ್ನ ರಡ್ಡು ಪಾತೆರೆಗೂ ವಿರಾಮ ಕೊರೊಂದುಲ್ಲ ನಮ್ಮ ಊರುದ ಪೊರ್ಲುದ ದೇವಸ್ಥಾನ ನಮಕ್ ಮಾತ್ರ ಗೊತ್ತಿತ್ತಿಲ್ಲಕನೆ ಅರ್ಧನಾರೀಶ್ವರ ದೇವಸ್ಥಾನ ಸಂಪಿಗದಡಿ ಉಂದೆತ ಆಡಳಿತ ಮುಕ್ತೇಶ್ವರ ನೆಂಚಿನ ಶ್ರೀ ಮೋಹನ್ ದಾಸ್ ರೈ ದೆಬ್ಬೇಲಿಗುತ್ತು ಆರ್ ರಡ್ಡು ಪಾತೆರು ಜೇರು ಕುಲ್ನಾಲ್ ಪಡ್ದೆ ಯಾನ್ ನಿಕ್ಲೋಟು ಉಲ್ಲೆ ದಯಪಡ ಮೊರ ಹಿಡಿದು ಬಕ್ಕಲ್ಲ ಯಾನ್ ಉಲ್ಲೆಂದೆ ಬನೊಂದುಲ್ಲೇರು ಉಲ್ಲೇರ್ಲ ಅಂಚನೆ ಆ ರೀತೆ ಬಾರಿ ಪೊರ್ಲುಡು ಶ್ರೀದೇವೇರನ ಪ್ರಾರ್ಥನೆ ಮಲ್ತದು ವೇದಿಕೆಡು ಫ್ರೆಂಚಿನ ಮಾತಿರ್ಲ ಆ ಗೊಬ್ಬುದ ಪಂಥದ ಕಂಡದಂಚಿ ಪೋಡು ಡೆಬ್ಬೇಲಿ ದಿವಂಗತ ಸುಲೋಚನಾ ಅನಂತ ಪದ್ಮನಾಭ ಹೆಗ್ಡೆ ಕ್ರೀಡಾಂಗಣದ ಅಲ್ಪೊಂಜಿ ಕಲ್ಲಡು ಇತ್ತೆ ಭಕ್ತಿಪೂರ್ವಕವಾದ ತಾರ ಯಾಕೊಂದು ತಾರ ಯಾಕದು ಈ ಒಂಜಿ ಕ್ರೀಡಾಂಗಣದ ಗೊಬ್ಬುದ ಪಂಥ ಕ್ಷಣ ಗಣನೆ ಶುರು ಆಗ್ಬಿಡು 5 ಬೊಕ್ಕ ವೇದಿಕೆ ಫ್ರೆಂಚ್ ಮಾತ ಗಣ್ಯರ್ಲ ಮೂಲೆ ಬದುಕುಳ್ಳೋಡು ಎಂಕ್ಲು ಒಂಜಿ ಮಾತರ್ಲ ಸೇರ್ದು ಎಲ್ಪ ವರ್ಷದ ಮಿತ್ತದಕ್ಲೆಗ್ ಒಂಜಿ ಸನ್ಮಾನ ಅತನಕ್ಲೆ ಒಂಜಿ ಗುರುತಿಸಾದ ಒಂಜಿ ಶಾಲು ಪಾಡ್ದು ಮನಾದಿಗೆ ಮಲ್ಪೊಡು ಒಂಜಿ ಎಲ್ಲಿಯ ಕಜ್ಜನ ಮಲ್ಲ ಮಟ್ಟಡು ಮಲ್ಲ ಆಸೆಡು ದಿವಂದ ಅಂಚ ಎಲ್ಪ ವರ್ಷದ ಹಿರಿಯ ಚೇತನಲ್ಲಿ ನಮ್ಮೊಟ್ಟಿಗೆ ಉಲ್ಲೇರು ಸೊ ಅಂಚೆ ಹೇಳಿದವರ ಅವೆಲ್ಲ ನಿಖಿಲ್ ಸುಧಾರ್ಥ ಕೊರಡು 5 ಬೊಕ್ಕ ನಮ್ಮ ಧನ್ಯವಾದ ಇತ್ತ ಅವೆಡು ತುಂಬ ಒಂಜಿ ಸರಿಸಿಂಡ ಎಲ್ಪ ವರ್ಷದ ಕರಿನ ಹಿರಿಯಕಲ್ ಪಂಡ ಎಲ್ಪ ವರ್ಷ ಕಡತಿನಂಚಿನ ಜಕ್ಕಟೆ ಜವನೀರೇನು ಹಿರಿಯಕಲ್ ಪನ್ನಗ ಬೊಲ್ದು ಕುಜಲ್ದ ಜಕ್ಕಟೆ ಜವನೀರೇನು ಮಲ್ಲಗದ್ದಿಗೆ ಲತೊಂಗ ಮುಕಲ್ನ ಅನುಭವ ನಮಕ್ ಮಸ್ತ್ ಮುಖ್ಯ ಮುಕಲ್ನ ಅನುಭವದ ಪಾತ್ರ ನಮ್ಮೊಟ್ಟಿಗಿತ್ತಂಡ ನಮ್ಮ ಯಶಸ್ವಿ ಕಾರ್ಯಕ್ರಮ ನಡ್ಕೊಂಡು ಹೋದ್ರೆ ಸಾಧ್ಯ ಮೋನನ್ನೇ ಭಾಸ್ಕರನ್ನೇ ಸೇರೊಂದು ಹಿರಿಯಕಲಿನ ತುಂಬಲೆ ದೊಡ್ಡ ಮಾಬಲ್ ಶೆಟ್ರು ಉಲ್ಲೇರು ಒಂದುಲ ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಲಿದೊಟ್ಟುನ ಪೊಪ್ಪ ಉಲ್ಲೇರು ಕೊರಗ ಶೆಟ್ರು ಇಂಚಿನ 10,000 ಕಂಡೋಲೇನು ದತ್ತು ಪಾಡ್ದಿನಾರ ಆನಿದ ದಿನೊಟ್ಟು ಜವನ್ಯಾದಿಗೆಡು ಎತ್ತೋ ಮಲಮಲ್ಲ ಕಂಡೋಲೆಡು ಕೃಷಿ ಮಲ್ದಿನಾರು ಎಂಕ್ಲು ಶಾಲೆಗೆ ಪೋನಾಗ
ಮುಲ್ಪ ಏತ್ ಕಂಡ ಐತನ್ಲ ಖುದ್ದು ಆರೆ ಟ್ರ್ಯಾಕ್ಟರ್ ಒಂದು ಟಿಲ್ಲರ್ಡ್ ದತ್ತೊಂದಿತ್ತಿನಾರು ಆತ ಕೃಷಿ ಭೂಮಿಡ್ ಕೃಷಿನ ಫಲವತ್ತತೆಡ್ ಮಲ್ದಿನಂಚಿನ ಒಂಜಿ ಆದರ್ಶ ಕೃಷಿಕೆ ನಮ್ಮ ಒಲಿದೊಟ್ಟು ರವೀಂದ್ರ ಶೆಟ್ಟಿ ಒಲಿದೊಟ್ಟು ಮೇರ್ನ ಮೋಕ್ಯದ ಪಪ್ಪ ಕೊರಗ ಶೆಟ್ರು ದಯಮಲ್ತದ ಮಲ್ಲ ಗದ್ದಿಗೆ ಬರಡು ಶ್ರೀನಿವಾಸ್ ಅಡಪ ಡೆಬ್ಬೇಲಿ ಗೊತ್ತು ಧರೆ ಮಲ್ಲ ಗದ್ದಿಗೆ ಈರು ಬತ್ತದ ರರಸಾವಡು ಗುರಿಕಾರ್ ಮೇದ ಮರ್ದಿಲ್ಡ್ ಅಂಚನೆ ಡೆಬ್ಬೇಲಿ ಗೊತ್ತು ಪ್ರಭಾಕರ ಶೆಟ್ರಾರೆ ಗೆಲ್ಪ ತೊರ್ಂಬ ನಾನು ಅಜ್ಪ ತೊರ್ಂಬ ತಿನ್ ಬಂಡೇರು ಅಜ್ಪ ತೊರ್ಂಬ ಬಂಡೇರು ಅವಲೇರದ ಅಜ್ಪ ತೊರ್ಂಬನೇ ಹೇಳ್ಪಣ ಬಾಲಕೃಷ್ಣ ಅಂಚನೆ ದೀಪಕ್ ಜೆ ಶೆಟ್ಟಿ ಅವ್ರನ್ನ ಅಮ್ಮ ಬೇಬಿ ಜೆ ಶೆಟ್ಟಿ ಬಾಲಕೃಷ್ಣ ಆರ್ಲ ಈ ವೇದಿಕೆಗೆ ಬರೋದಕ್ಕೇನೊಂದಿಲ್ಲ ಬಾಲಕೃಷ್ಣ ಅಡಪೇರೆ ಅಂಚನೆ ಸುಶೀಲಾ ಶೆಟ್ರು ಒಂಜನಕಲ್ ಬೊಕ್ಕ ಬಾಲಕೃಷ್ಣ ಅಡಪೇರೆ ಸುಶೀಲಾ ಶೆಟ್ರು ಬಲ್ಲೆ ದೋಟ ದೇವಕಿ ಮಾನಾಯ್ ಸುಮತಿ ಶೆಟ್ರು ಆರ್ಲ ಬಲ್ಲೆ ದೇವಕಿ ಮಾನಾಯ್ ಬಲ್ಲೆ ಸುಮತಿ ಶೆಟ್ರು ಪ್ರೇಮ ಆರ್ ಮಾನಾಯ್ ಉಲಿದೊಟ್ಟು ಪ್ರೇಮ ಆರ್ ಮಾನಾಯ್ ಉಲಿದೊಟ್ಟು ಪ್ರೇಮ ಶೆಟ್ಟಿ ಬಲಿಪಲಚ್ಚಿಲ್ ಪ್ರೇಮ ಶೆಟ್ಟಿ ಬಲಿಪಲಚ್ಚಿಲ್ ಬಬಿತಕ್ಕ ಒಂಜಿ ಚೂರ್ ತೂಲೆ ದಯಮಲ್ತದ ಬಂದುಲೆ ಎಲ್ಪ ಕಡತನಕಲ್ ನಮ್ಮ ವೇದಿಕೆ ಇಡಿತಿರಡ ಬಲ್ಲೆ ಇಂಕಲ್ನ ಇನ್ನಿತ ಜಕ್ಕಟ ಜವನೀರ್ ಇಡ್ಲ ಜವನೀರ್ ನಿಕಲ್ನ ಅನುಭವದ ಪಾತ್ರ ಎಂಕ್ಲಿಕ್ ಮಸ್ತ್ ಅಗತ್ಯ ನಿಖಲ್ ಅನುಭವದ ಪಾತ್ರದೊಟ್ಟಿಗೆ ಎಂಕ್ಲಿಕ್ ಬೆರಿದಟ್ಟದ ಪ್ರೋತ್ಸಾಹಿಸರಡ ಸರಿ ವೇದಿಕೆ ಇಡ್ಪುನ ಮಾತ ಗಣ್ಯರು ದಯಮಲ್ತದ ನಮ್ಮ ಊರದ ಘಟಾನುಘಟಿನಕಲ್ ಇನಿ ಈ ಒಂಜಿ ಹರೇಕಳ ಬಂಟರ ಸಂಘದ ಈ ಒಂಜಿ ಕಜ್ಜ ಸಾರ್ಥಕ ಪಡ್ರೆ ಇಂಕ ಖುಷಿ ಅವನುಂಡು ದಯಪನ್ನಗ ಹರೇಕಳ ಬಂಟರ ಸಂಘದ ಹಿರಿಯ ಚೇತನಲ್ಲಿ ಮಕ್ಕಳು ಪೂರ ಎಲ್ಪ ವರ್ಷ ಕಡತದ ಅನುಭವದ ಮರ್ದಿಲ್ಡ್ ರಾರಾಸ ಒಂದು ಪಿನಂಚಿನ ಮುಕ್ಲಿಗೆ ಶಾಲನ್ನು ಪಾರ್ದು ಮನಾದಿಗೆ ಮಲ್ಪರೆ ನಮ್ಮ ವೇದಿಕೆ ಪಿನಂಚಿನ ಮಾತ ಗಣ್ಯರು ಕೈ ಜೋಡಿಸ ಒಂದು ವೇದಿಕೆದ ಮುಂಭಾಗಡು ಪಿನಂಚಿನ ಮಾತ ಕಿರಿಯಕ್ಕಲು ಚಪ್ಪಾಲೆದ ಪ್ರೋತ್ಸಾಹದೊಟ್ಟಿಗೆ ಮುಕ್ಲಿಗೆ ಪ್ರೋತ್ಸಾಹಿಸೋಡು ಬಂದ ನಿಕಲ್ಡ ಕೇನೊಂದಿಲ್ಲ ಬಂದುಲೆ ವೇದಿಕೆದ ಮುಂಭಾಗಡೆ ಎರಡ್ಲ ಎಲ್ಪ ವರ್ಷ ಕಡತನಂಚಿನ ಜವಾನೀರ್ ಇತ್ತರಡ ದಯಮಲ್ತದ ವೇದಿಕೆ ಬತ್ತ ನಮ್ಮಟ್ಟು ಕುಲ್ಲೆ ದಯಪ ನಂಗೆ ಗೊತ್ತಾಪುಜಿ ಏಜದೊಂಜಿ ವಿಷಯ ನಮಗೆ ಗೊತ್ತಾಪುಜಿ ಒಂಜಿ ವೇಳೆಗೆ ಎಲ್ಪ ಕಡತನಂಚಿನ ಜವಾನೀರ್ ಎರಡ್ಲ ಎದುರು ಇತ್ತರಡ ದಯಮಲ್ತದ ನಿಕ್ಲಿಗೊಲ್ಲ ಬೇಜಾರಾಪುಂಡ ಪ್ರಾಯದಕ್ಲಿಂದ ಬಂಡ ಬೇಜಾರಾಪುಂಡ ಎಲ್ಪ ಕಡತಿನಂಚಿನ ಪ್ರಾಯದಕ್ಲು ಬಿಡ್ಸಿ ಎಲ್ಪ ಕಡತಿನಂಚಿನ ಜವಾನೀರ್ ಮತ್ತು ವೇದಿಕೆಡ್ ವಿರಾಜಮಾನ್ರವಡು ನಿಕ್ಲ್ಡ ಕೇನೊಂದಿಲ್ಲ ಈ ಕಾರ್ಯಕ್ರಮ ನಮ್ಮ ಈತ ಕಾರ್ಯಕ್ರಮ ಇಡ್ಲ ಒಂಜಿ ಮಲ್ಲ ಕಾರ್ಯಕ್ರಮ ಅಂತ ಬಂದ್ರೆ ಇಂಕ ಮಸ್ತ್ ಖುಷಿ ಒಂದೇ ಬಣ್ಣಗ ಹಿರಿಯಕ್ಲೇನು ಗೌರವಿಸಂಡ ಖಂಡಿತವಾದ್ಲ ನಮ್ಮ ಹರೇಕಳ ಬಂಟರ ಸಂಘ ಮುಖಲ ಆಶೀರ್ವಾದೋಡೆ ಅವು 100 ವರ್ಷ 200 ವರ್ಷ ಅತ್ತ ಒಂದು 10 ವರ್ಷ ಖಂಡಿತವಾದ್ಲ ಅಜರಾಮರವಾದ ಉಪ್ಕೊಂಡು ಪಂಪಿನ ಆಶಯದೊಟ್ಟಿಗೂ ಕಾರ್ಯಕ್ರಮ ದುಮ್ಮತ್ತೊಂದಿಲ್ಲ ಬಂದಲೆ ನಮ್ಮ ಊರದ ಎಲ್ಪ ವರ್ಷ ಕಡತಿನ ಮಾತೆಯರು ಬೊಕ ಹಿರಿಯಕ್ಲೇನು ಹರೇಕಳ ಗ್ರಾಮದ ಎಲ್ಪ ವರ್ಷ ಕಡತಿನಂಚಿನ ಹಿರಿಯ ಚೇತನಲೇನು ಇನಿ ಗೌರವ ಸನಂಚಿನ ಕಜ್ಜ ನಡ್ತೊಂಡು ಅಕಲ್ 8 ವರ್ಷದಿಂಚ ಹರೇಕಳ ಬಂಟರ ಸಂಘ ನಡತ ಪೈದಿನ ಸಾದಿನ ತೂವೊಂದು ಇತ್ತನಕಲ್ ತೂಯಿ ನಕಲ್ ಅಂಡ್ ಈ ಹರೇಕಳ ಬಂಟರ ಸಂಘ ಸಂಪೂರ್ಣ ಆನಿರ್ದಿ ಇನಿ ಮುಟದ ರೂಪುರೇಖೆನ ಎಕಡೆ ಪ್ರಾಸ್ತಾವಿಕದೊಟ್ಟಿಗೂ ನಮ್ಮ ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ನಿಖಿಲೆದುರು ದಿದ್ದಿತ್ತೇರೆ ಅಂಡ ಆತ ಕಜ್ಜಲೇನು ಪೂರ ತನ್ನ ಕಣ್ಣಾರೆ ತೂಯಿ ನಕಲ್ ಈ ಹಿರಿಯಕ್ಲೇನು ಗುರುತಿಸವನಂಚಿನ ಗೌರವಿಸವನಂಚಿನ ಪೊರ್ಲುದ ಕಾರ್ಯಕ್ರಮ ಈ ಒಂಜಿ ಮಲ್ಲ ಗದ್ದಿಗೆಡು ನಡತೊಂದುಂಡು ಮೊದಲೇ ಮಾರು ದಿವಂಗತ ಪ್ರಹ್ಲಾದ್ ರೈ ವೇದಿಕೆಡ್ ಈ ಒಂಜಿ ಕಚ್ಚ ನಡತೊಂದುಂಡು ಬಂದುಲೆ ವೇದಿಕೆಡು ಪುನಂಚಿನ ಮಾತ ಗಣ್ಯಾತಿ ಗಣ್ಯರು ಕೈ ಜೋಡಿಸ ಒಂದು ಆಶೀರ್ವಾದದ ಹೊರಟು ಮೇಕ್ಲೇನು ಮಾನಾದಿಗೆ ಮಲ್ತೊಂದುಲ್ಲೇರು ವೇದಿಕೆದ ಮುಂಭಾಗಡು ಎಲ್ಪ ವರ್ಷ ಕಡತಿನ ಜವನೀರು ಜವಂದಿಲು ಎರಡ್ಲ ಇತ್ತರಡ ಖಂಡಿತವಾದ್ಲ ವೇದಿಕೆಗೆ ಬರೋಲಿ ಅತ್ತಂಡ ನಮ್ಮ ಮಕ್ಕಳ ಎರಡಂಡ್ಲ ಪಣ್ಣಂಡ್ಲ ಗೊತ್ತಾಪುಂಡು ದಯಮಲ್ತದ ಒಂಜಿ ವೇಳೆಗೆ ಎಂಕ್ಲಿಕ್ಲಿಂಗ್ ಬುಡ್ದು ಬೋದಿತ್ತಂಡ ಕ್ಷಮೆ ಉಪ್ಪಡು ಅಂಡ್
ಮನಾದಿಗೆದ ಮರ್ದಿಡುಪಿನ ಮಾತ ಹಿರಿಯಕ್ಕಲ್ನ ಆಶೀರ್ವಾದ ಈ ಹರೇಕಳ ಬಂಟರ ಸಂಘ ಅಂಚನೆ ಉಳ್ಳಾಳ ಒಳೆಯ ಬಂಟರ ಸಂಘ ಅಂಚನೆ ನಿಕ್ಲೆಗ್ ಮನಾದಿಗೆ ಮಲ್ದಿನಂಚಿನ ಈ ಒಂಜಿ ಗಣ್ಯರ್ನ ಮಿತ್ ಉಪ್ಪಡು ಪದ್ಬಿನ ಆಶಯದೊಟ್ಟಿಗೂ ಕಾರ್ಯಕ್ರಮ ದುಂಬುತ್ತೊಂದುಲ್ಲ ಬೇರೆ ಬೇತೆ ಗರುಡೋತ್ಸವ ಗೊಬ್ಬುದ ಪಂತ ನಡಪರೆಗೊಂಡು ಸುರುಕಾದ ಕಾಂಡದ ಪೊರ್ತುದ ಒಂಜಿ ಉದಿಪನದ ಲೇಸುಡು ಇನಿ ನಮ್ಮೊಟ್ಟಿಗೂ ಸೇರಿದಿನಂಚಿನ ಮಾತ ಉದ್ಘಾಟನೆ ಮಲ್ದಿನಂಚಿನ ಶ್ರೀ ಮೋಹನ್ ದಾಸ್ ರೈ ಡೆಬ್ಬೇಲಿಗುತ್ತು ಅಂಚನೆ ಅಧ್ಯಕ್ಷತೆನ ಸ್ವೀಕಾರ ಮಲ್ದಿನಂಚಿನ ಶ್ರೀ ಮಹಾಬಳ ಹೆಗ್ಡೆ ಡೆಬ್ಬೇಲಿ ಮಲ್ಲ ಬಿನ್ನೆರಾದ ಪಾಲು ಪಡೆಯಿನಂಚಿನ ಶ್ರೀ ಸುರೇಶ್ ಚೌಟ ಕಕ್ಕೆಮಜಲು ಶ್ರೀ ಚಂದ್ರಹಾಸ್ ಅಡ್ಯಂತಾಯ ಕುತ್ತಾರ್ಗುತ್ತು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಶ್ರೀ ಪಿ ಲಯನ್ ಚಂದ್ರಹಾಸ್ ಶೆಟ್ರ್ ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರು ಶ್ರೀ ಪ್ರಸಾದ್ ರೈ ಕಲ್ಲಿಮಾರು ಲಯನ್ ರಾಜೇಶ್ ಶೆಟ್ಟಿ ಶಬರಿ ವಿಕ್ರಮ್ ದತ್ತೆರ್ ಅಂಚನೆ ಶ್ರೀಯುತ ಮಹಾಬಲ ಹೆಗ್ಡೆ ದುರ್ಗಾ ಪ್ರಸಾದ್ ರೈ ಕಲ್ಲೈ ಗಣೇಶ್ ಎಡಪ ಬಾವುಲಿಗುರಿ ಬಬಿತಾ ಎಂ ಹೆಗ್ಡೆ ಡೆಬ್ಬೇಲಿ ಜಯಂತ್ ಶೆಟ್ಟಿ ಡೆಬ್ಬೇಲಿ ಬಾಕಿಮಾರು ಮೋಹನ್ ದಾಸ್ ಶೆಟ್ಟಿ ಉಳಿದೊಟ್ಟು ಭಾಸ್ಕರ್ ರೈ ಸಂಪಿಗೆದಡಿ ಶ್ರೀಧರ ಆಳ್ವ ಡೆಬ್ಬೇಲಚ್ಚಿಲ್ ಭಾರತಿ ನಿತಿನ್ ಶೆಟ್ಟಿ ಮನಿಬಿಟ್ಟು ಅಂಚನೆ ಅಂಬಳಮುಗರು ಗ್ರಾಮದ ಅಧ್ಯಕ್ಷರೆನೆಂಚಿನ ಗ್ರಾಮ ಸಮಿತಿ ಅಧ್ಯಕ್ಷ ಪ್ರವೀಣ್ ರೈ ದಯಮಲ್ತ ವೇದಿಕೆಗೆ ಬರ್ತದ ಎಂಗ್ಳು ಗೊರ್ಪಿನಂಚಿನ ಒಂಜಿ ಗುಲಾಬಿದ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂದಿದ್ರೆ ಕೆನೊಂದುಲ್ಲ ವೇದಿಕೆ ಉಡುಪಿನ ಮಾತ ಗಣ್ಯರಿಯಾನು ಮಾತಿನಲ್ಲ ಪುದರ್ ಬಂಡೆ ಮುಕ್ಳಿಗೆ ಮಾತರೆಗ್ಲ ಒಂಜೆ ಸುಯಿಲೇತದ ಸೊಲ್ಮೆ ಸಂದ ಒಂದು ಮೋಖ್ಯದ ಹೃದಯದ ಅಂತರ ಅಲಡ್ದು ಒಂಜಿ ಧನ್ಯವಾದಗಳನ್ನು ಕೊರೊಂದುಲ್ಲೆ ದಯಪಂಡ ಕಾಂಡಿದ ಕಾರ್ಯಕ್ರಮ ಐನಾತು ಚುಟುಕಾದ ಉಪ್ಪಡು ಪಂಡದು ಆಂಡ್ಲ ಒಂಜಿ ಈತ ಪೊರ್ತು ಮುಟ ಬತ್ತಂಡು ನಿಖಿಲ್ನ ಮಾತಿರಲ್ಲ ಸಾಕಾರಡು ಕಾಂಡಿದ ಕಾರ್ಯಕ್ರಮ ಯಶಸ್ವಿ ಆತನು ಪಂಡ್ರೆಂಕ್ ಪೆರ್ಮೆ ಅವನುಂಡು ಕುಡೋವರ ನಿಖಿಲ್ನ ಮಾತಿನಲ್ಲ ಪ್ರೀತಿ ಸಹಾಯ ಸಾಕಾರ ನಮ್ಮ ಹರೇಕಳ ಬಂಟರ ಸಂಘದ ಮಿತ್ತು ಸದಾ ಉಪ್ಪಡು ಪಂಪಿನ ಆಶಯದೊಟ್ಟಿಗೂ ಕಾರ್ಯಕ್ರಮ ಕಾಂಡಿದ ಕಾರ್ಯಕ್ರಮ ಮುಗಿತಲ್ದ ಸುಕ್ಕಿದಿ ಒಂದುಲೆ ರಾಕೃಷ್ಣ ರೈಕ್ಲಿಗ್ಲ ಅಜಿತ್ ರೈ ಕುತ್ತಾರ ನಿಖಿಲಿನ ಪ್ರೀತಿಪೂರ್ವಕವಾದ ಆದರ ಪೂರ್ವಕವಾದ ಮೋಕೆಡ್ ಯಾನು ಎದುಕೊರೊಂದುಲೆ ಇನ್ನುತ್ತ ದೀಪಕ್ ಶೆಟ್ಟಿ ಈ ಊರಿಗೂ ಮದಿಮಲಾದ ಬತ್ತದ ಮರ್ಮಲಾದ ಬತ್ತದ ಐತೆ ಈ ವರ್ಷ ಮದಿಮೆಯಾದ ಒಂಜಿ 2 ತಿಂಗಳು 3 ತಿಂಗಳು ಅಂಡಲ್ಲ ಈ ವರ್ಷ ಪ್ರಥಮ ಬಾರಿಗೆ ನಮ್ಮೊಟ್ಟಿಗೂ ಸೇರೊಂದು ನಿರೂಪಣೆ ಮಲ್ತೊಂದುಲ್ಲೇರು ವಿನುತ ದೀಪಕ್ ಶೆಟ್ಟಿ ಅರೆಗ್ಲ ತುಂಬ ಹೃದಯದ ಧನ್ಯವಾದ ಕೊರೊಂದಿಲ್ಲ ಅಂಡ್ ಅಜಿತ್ ಶೆಟ್ಟಿ ಕುತ್ತಾರ್ ಬೊಕ ರಾಧಾಕೃಷ್ಣ ರೈ ಅಂಡ್ ನಿಕ್ಲೊಟ್ಟಿಗೂ ಯಾನ್ಲವಲ್ಲೇ ಭಾಗ್ಯರಾಜ್ ಅಂತ ಅನ್ನೋದು ಓಕೆ ಸರಿ ಅನ್ಸಂಡ ಮತ್ತಿಂಚಿನ ಮಾತ ಬಿನ್ನೆರೆಗೆ ಗಣ್ಯರಿಗೆ ಆತ್ಮೀಯರಿಗೆ ಮಾತಿರೆಗ್ಲ ತುಂಬ ಹೃದಯದ ಧನ್ಯವಾದ ಕೊರೊಂದು ಕಾರ್ಯಕ್ರಮ ದುಮ್ಮತ್ತೊಂದಿಲ್ಲ ಈ ಊರದ ಆರಾಧ್ಯ ಮೂರ್ತಿ ಅರ್ಧನಾರೀಶ್ವರ ದೇವರು ಅಂಚನೆ ಮೂವರು ಸತ್ಯಲು ಸೇರೊಂದು ಈ ಹಿರಿಯ ಎಲ್ಪ ವರ್ಷ ಕಡಕನಂಚಿನ ಹಿರಿಯರಿಗೆ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತನ್ನು ಕರುಣಿಸವಡು ಅಕ್ಲ ಇಷ್ಟಾರ್ಥೋಲಿನ ಶ್ರೀದೇವಿಯರು ಪೂರೈಸವಡು ಅನ್ಪಿನ ಆಶಯದೊಟ್ಟಿಗೂ ಕಾರ್ಯಕ್ರಮ ದುಂಬತ್ತೊಂದುಲ್ಲ ಬಾರಿ ಪೆರ್ಮೇಡ್ ಬಾರಿ ಹೆಮ್ಮೇಡ್ ಮಲ್ಪುನಂಚಿನ ಮಾನಾದಿಗೆ ಬಂದುಲೆ ನಮ್ಮ ಹರೇಕಳ ಬಂಟರ ಸಂಘ ಗ್ರಾಮ ಸಮಿತಿದ ಕಲ್ಲು ಸೇರೊಂದು ಒಂಜಿ ಅಮೋಘ ರೀತಿಯದ ಹೊಸತನನ್ನು ಕೊರ್ಪಿನಂಚಿನ ಒಂಜಿ ಪುರ್ಲುದ ಕಜ್ಜ ಹರೇಕಳ ಗ್ರಾಮಡುಪ್ಪುನಂಚಿನ ನಮ್ಮ ಸ್ವಜಾತಿ ಬಾಂಧವ್ಯರೇನು ಎಲ್ಪ ವರ್ಷ ಕಡತನಂಚಿನ ಹಿರಿಯರೇನು ಗೌರವಸವನಂಚಿನ ಒಂಜಿ ಪುರ್ಲುದ ಕಜ್ಜ ಇತ್ತೆ ಮೊದಲ ಮಾರು ದಿವಂಗತ ಬಿ ಪ್ರಹ್ಲಾದ್ ರೈ ವೇದಿಕೆಡ್ ನಡೆದುಕೊಂಡು ಬಂದುಲೆ ಮುಕುಲ್ನ ಈ ಹಿರಿಯಕಲ್ನ ಆಶೀರ್ವಾದ ಜವನೀರ್ನ ಮಿತ್ ಸದಾ ಉಪ್ಪಡ ಪಂಪಿನ ಆಶಯದೊಟ್ಟಿಗೂ ಕಜ್ಜನು ದುಂಬತ್ತೊಂದುಲ್ಲ ಕೋಚನ್ ನಡಪೇರ್ನ ಬೊಡೆದಿವುಲೇರು 59 ವರ್ಷದರು ಎಲ್ಪಗೆ ಅಲ್ಲಿ ಹಾಲ್ ಪ್ರೇಮರಿದ ಆಂಜೋಕುಲು ಫಸ್ಟ್ಗೆ ಬಲಿಪೆರಂತುಲೆ ನೆತ ಬೆರಿಗೆ ಪ್ರೇಮರಿದ ಪುಂಜೋಕುಲಿಗೆ ಬಲಿಪುನ ಬಂತ ಕನ್ನಡ ಮಸ್ತಿ ಸುಮಿತ್ರ ಕೋಚನ್ ರೈ ದಯಮಾಲ್ತ ವೇದಿಕೆ ಜಾಸ್ತಿ ಸುಮಿತ್ರ ಕೋಚನ್ ನಡಪ ದಯಮಾಲ್ತ ವೇದಿಕೆಗೆ ಬರಡು ಬಲೆ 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 ಆಜಪತ್ತೇನಿಗೆ ಸಾರಿ ನಿಖಿಲ್ ಪಂಡಂಡ ಗೊತ್ತಾಗ್ಬಿಡು ದಯಮಾಲ್ತ ನಿಖಿಲಿನ ಶ್ರಮಿಸಲ್ಲ ದಯಪಂಡಗ ಒಂದು ಈಜದ ಮಿತ್ ಬರ್ಪಿನ ನಿಖಿಲಾದ ಪಂಡನಿಗೆ ಅರ್ಥ ಹಾಕೊಂಡು ಭಾಗದ ತೆರೆತ ಕೈತ